ನಮಸ್ಕಾರ. ಡಯಲ್ ನಮ್ಮ ಟಿವಿ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಚಿತ್ತಿ ಸ್ವಾಗತ. ಕೋಡೆದಿಂಚಿ ಒಂದು ವಿಶೇಷವಾದ ಸ್ಪೆಷಲ್ ಎಪಿಸೋಡ್ ನಮ್ಮ ಟೆಲಿಕಾಸ್ಟ್ ಮಾಡ್ತಂದಲ್ಲ ಯಾನು ನಿಖಿಲ್ ಮಂಜೂರೈ ಇನ್ನಿತ ಒಂದು ವಿಶೇಷತೆ ಹಿಂಗಿನ ಬಂದಾಗ ನಿಖಿಲ್ ಆಲ್ರೆಡಿ ತೂದಾಂಡಿ ಯಾನು ನಿಜವಾದ ಬಂದಾಗ ಒಂದು ಕ್ವಶನ್ ಮನ್ಪುಗಾನಿತ್ತೆ ಜನ ಕೊಲ್ಲೆಡ ಬಟ್ ಓಕೆ ತೂದಾಂಡೆ ಇಡೀ ಕರ್ನಾಟಕ ಇಡೀ ಲೋಕ ತುದ್ದಾತನಿಗೆ ಇತ್ತ ಮುಚ್ಚಿದಿನ ಬಂದು ಅಂಡ ವಿಚಾರ ಏನಪ್ಪ ಅಂದಾಗ ಈ ವ್ಯಕ್ತಿನ ನಮ್ಮ ತೂನಾಗ ಮಾತಾಡಗಳ ಗೊತ್ತಿತ್ತಿನ ವಿಷಯ ಎಂಕ್ ನಾರ್ಮಲಿ ಅದು ಯಾನು ಇಲ್ಲಲ್ಲಿ ಎಗ್ ಬುರ್ಜಿ ಮಲ್ಪೆ ಜಾಸ್ತಿ ಪಂಡ ಬಾಯ್ಲ್ಡ್ ಎಗ್ ಮಲ್ಪೆ ಐದು ಬೊಕ್ಕ ಹಿಂಗೆ ತೆತ್ತಿದ ಹೂವು ಐಟಮ್ಲ ಗೊತ್ತು ಇತ್ತೆ ತೆತ್ತಿದ ಐಟಮ್ ಇತ್ತೆ ದಾದ ಮಲ್ಪೊಡು ಬೇತೆ ಏರಡಕ್ಕೆ ಏಂಡಲ್ಲ ದಾದ ಮನ್ಪೇರು ಎಗ್ ಚಿಲ್ಲಿಯ ಎಗ್ ಬೊಂಡನ್ನ ಬೆತ್ತ ಬೆತ್ತ ಮನ್ಪೇರು ಅಂಡ ಒರಿ ವ್ಯಕ್ತಿ ಮಾತ್ರ ಆ ತೆತ್ತಿನ ಪತ್ತೊಂದು ಕತೆ ಮಲ್ತಿದ್ದೀನಿ ಪನ್ನಾಗ ಅವ್ರು ರಾಜ್ ಬಿ ಶೆಟ್ರೆ ಖಂಡಿತವಲ್ಲ ಆ ತೆತ್ತಿದವಲ್ಲ ಇಲ್ಲ ಕತೆ ಉಂಡು ಪಂಡದು ಅಂಚ ತೆತ್ತಿದವಲ್ಲದ ಕಥೆಯನ್ನು ಪೂರ ಮಲ್ತಿದ್ದು ತೆತ್ತಿದ ಕಚ್ಚಿಬಿಟ್ಟು ಇಡೀ ಪೂರರಲ್ಲಿ ಇಡೀ ಲೋಕಗೆ ಬಳಸಿದನಾರು ರಾಜ್ ಬಿ ಶೆಟ್ರಿ ಅಂಚ ಅದು ಪುನಗ ಈ ಕಾರ್ಯಕ್ರಮಕ್ಕೆ ರಾಜ್ ಬಿ ಶೆಟ್ರನ್ನ ಎಂಕ್ಲು ಬಾರಿ ಮೋಕೇಡು ಪ್ರೀತಿ ಎದ್ದುಕೊಂಡು ಸಲ್ಮೇಲ್ ಥ್ಯಾಂಕ್ ಯು ರಾಜ್ ಬಿ ಶೆಟ್ರ ಪಾತ್ರ ನಿಮ್ಮನ್ನ ಬಾರಿ ಖುಷಿ ಇದೆ ಪಂಡ ಏನು ದುಂಬೂರ್ ದಿಂಚಿದ ಆತ್ಮೀಯತೆ ಅಂಜಾದ ಪುನಗ ಕೊರೋನಾದ ಈ ಟೈಮ್ ನಮ್ಮ ಎಂಜಿನ ಮಂತೊಂದಿಲ್ಲ ಪಂಡ ಇಲ್ಲ ಕುಲ್ಲೊಂದಿಲ್ಲ ಲಾಕ್ಡೌನ್ ಆತಂದೆ ಲಾಕ್ಡೌನ್ ಆದ ನಮ್ಮ ಇಲ್ಲದೊಲ್ಲ ಕುಲ್ಲುನು ಅಂಚಿಂಚಿ ಪಾರೆಚ್ಚಿ ಎಂಚಿನ ಐತಲ್ಲ ಒನಸ್ ಮನ್ಪು ತಿನ್ಪುನು ಜಪ್ಪುನ್ ಒನಸ್ ಮನ್ಪು ಜಪ್ಪುನು ಆತೆ ಆಶ್ರಮ ಪಬ್ಬಿನ ಒಂದು ಟ್ರೈನ್ ಬೇಲೆಕ್ಕ ಎന്നെ ಕೊಡನ್ ಪನಂದೆ ಟ್ರೈನ್ ಬೇಲೆಕ್ಕ ಇರೆಗಿಂಚ ಒಂದು ಐತ ಅನುಭವ ಯಾನ್ ಮಸ್ತ್ ಟೈಮ್ ಹಿಡ್ದಿಂಚಿ ಓದೊಂದು ಜಾನ್ ದಾದ ಬಂಡ ಓದೋ ಇಂತಿನ ಬುಕ್ ಓಲ ಕತೆ ಬುಕ್ ಲತ್ತ ಅಂಚ ಇತ್ತೆ ಯಾನ್ ಲಾಸ್ಟ್ ಮೂಜಿ ದಿನಕ್ಕೆ ಮೂಜಿ ಬುಕ್ ಓದಿ ಈಗ ಬಾರಿ ಖುಷಿ ಆಣ್ ದಾದ ಬಂಡ ಐದು ತುಂಬಿ ದಾನ ಮಲ್ತೊಂದು ಜಾಂಡೆ ಒಂಜಿ ಎಂಕಿ ಲಾಕ್ಡೌನ್ ದಾದ ಒಂದು ತೋಜನ್ ಪಂಡ ಮಲ್ಲ ಒಂಜಿ ವಿಷಯವಾದ ತೋಜನ್ ಪಂಡ ಈ ಟೈಮ್ ಎಂಕು ಲೇಪಲ ಎಂಕಲೆಗೆ ಟೈಮ್ ಕೊರ್ಪಿನಂಚಿನ ಸಂಗತಿ ಹೆಚ್ಚು ದೋಸ್ತಿಲಿ ಕೋರುವ ಕೆಲವರ ಬೇಲೆ ಕೋರುವ ಬೊಡೆ ಜೋಕ್ಲೆಗೆ ಎಡ್ಡೆಂದಿನ ಗುಲಾಂಡ ಕೋರುವ ಇತ್ತುಂಡ ಇಜರ ಪಪ್ಪ ಅಮ್ಮನ ಇತ್ತುಂಡ ಕೋರುವ ಎಡ್ಡೆಂದ ಗುಲಾಂಡ ಕೋರುವ ಆಣ ಎಂಕಲೆಗೆ ಎಂಕುಲ ಎಡ್ಡೆಂದ ಗುಲಾಂಡ ಟೈಮ್ ಕೊರ್ಪಿನ ಅಭ್ಯಾಸನ ಮಾಡಜ್ಜಿ ಸೊ ಇಂದು ಎಡ್ಡೆ ಟೈಮ್ ಮೇ ಬಿ ಎಂಕವು ಹೆಂಗ್ ಗೊತ್ತಾವೊಂದು ದಾದ ಬಂಡ ಯಾನ್ ಎಂಕ್ ಜಾಸ್ತಿ ಟೈಮ್ ಕೊರೊಂದುಜ್ಜಿ ಗೊತ್ತಾವಡು ಎಂಡ ಉಪ್ಪುನ ಮಲ್ಲ ಒಂಜಿ ವೀಕ್ನೆಸ್ ಮಲ್ಲ ಸ್ಟ್ರೆಂತ್ ಯಾನ್ ಒಯ್ನ್ ಎಡ್ಡೆ ಮಲ್ಪೊಡು ಓ ಎಂಡ ಎಡ್ಡೆ ಇಜ್ಜಿ ಮಾತ ಅರ್ಥ ಆರ ಎಡ್ಡೆ ಟೈಮ್ ಅಂಚ ಏನ ದಿನಗ ಅರ್ಥ ಒಂದು ತೋರ ಆತನ ಇಲ್ಲ ರಾಜ್ ಬಿ ಶೆಟ್ರ ವಿಶೇಷತೆ ಏನಪ್ಪನ್ನಾಗ ಆರೋರಿ ನಟೆ ನಿರ್ದೇಶಕಿ ನಾಯಕ ನಟೆ ಆಯ್ತಾ ಒಟ್ಟಿಗೂ ಆರೋಗ್ಯ ಹಾಸ್ಯ ನಟೆ ಇಲ್ಲ ಒಂದ್ ಟೈಮ್ ಸ್ಕಿಟ್ ಮದ ಒಂದು ಹೋಯ್ತು ಹಾಸ್ಯ ನಟೆ ಇಲ್ಲ ಯಾಕಂದ್ರೆ ದುಂಬುಡ್ದು ತೂದು ಹೆಂಗ್ ಗೊತ್ತು ಬೊಕ್ಕ ಅವ್ರ ಪಾತ್ರನಾಗ ಅವ್ರನ್ನ ಗಂಭೀರತೆ ಮಂಜು ಎಂಚೋಲ್ಲರ ಒಂಜಿ ವಾಯ್ಸೇ ಬೇತಾರ್ನ ಇರೆಗ್ ಮೂವಿ ಮಲ್ಪುನಾಗ ಅದನ್ನ ಇರ್ನ ಎದುರುಡು ಎರಡ್ಲ ಒಂಜಿ ಪೊನ್ನುಲ್ ಬತ್ತು ಪಾತ್ರನಾಗ ಪೋಡಿ ಬೇರೆ ಹತ್ತು ಎಡ್ಡೆಡ್ ಪಾತ್ರ ದುಂಬು ಪೋಡಿ ಇತ್ತೇರು ಇತ್ತ ಕೆಲವರೆಂಜ ಪಂಡ ಇತ್ತ ಅಂಚಿ ಒಂದ್ ದೂರ ಹೊಡ್ತು ಉನ್ನಾಗ ಹಾಗೆ ಪಂಡ ಹೆಂಗ್ ಬಾರಿ ಖುಷಿ ದಾದ ಗೊತ್ತ ಮಂಚು ಹೆಂಗ್ ಮಸ್ತ್ ಜನ ಕಾನ್ಫಿಡೆನ್ಸ್ ಏನ್ ಕೊಡ್ತೆ ಅವೊಂಜಿ ಬಾರಿ ಖುಷಿ ಎಂಚ ಬಂಡ ಕೆಲವರೇನ ಪಂಡ ಹೀರೋ ಬಂಡ ಅಂಚೊಪ್ಪೋಡು ಇಂಚೊಪ್ಪೋಡು ಅವು ಒಪ್ಪೋಡು ಆಕ್ಟರ್ ಪಂಡ ಎಂಚೊಪ್ಪೋಡು ದೂರ ತೂದ್ ಮಸ್ತ್ ಜನ ಮೇನೆ ಆತಿ ನನಗೆ ಅಂದಾಗ ವಿಶೇಷ ಬಂದಾಗ ನಾನು ಎಕಡೆ ಪನ್ ಮಾಡಿ ಇತ್ತೆ ಲಾಕ್ಡೌನ್ ದ ಟೈಮ್ ಇತ್ತೆ ಹೀರೋಯಿನ್ಸ್ ನಕ್ಲಿಗೆ ಪೂರ ಒಂತೆ ಬಂಗ ಹೀರೋ ನಕ್ಲಿಗೆ ಗಡ್ಡ ಸೆಟ್ಟಿಂಗ್ ಮಲ್ಪೋಡು ಅಡೆ ಪೋಡು ಇಡೆ ಪೋಡು ಅಂಚ ಪ್ರತಿಯೊರೆಗೆಲ್ಲ ಒಪ್ಪುಂಡು ಯಾನ್ ಹೀರೋ ಆವಡು ಯಾನ್ 4 ಜನ ಎದುರು ಪೋನಾಗ ಮಸ್ತ್ ಪೌಡರ್ ತೋಜೋಡು ರೆಡಿ ಮನ್ ಅತ್ತೆ ಪೊರ್ಲು ತೋಜೋಡು ಪಂಡ ಅಂಚಾತು ನಾನು ಒಂಜಿ ಒರಿಯನಾಗ ಟಪೆ ಅನ್ನು ಅಂಚಾವಡು ಅಂಡ ಒರಿ ತುಳುನಾಡದವರಿ ಕಲಾವಿದೆ ಹೀರೋ ಪಂಡ ಆಯಲೆಕ್ಕ ಆವಡು ಬಿಯಲೆಕ್ಕ ಆವಡು ಅಂತ ಯಾನೇ ಹೀರೋನೇ ಯಾನ್ ಮಲ್ತಿ ನನ್ನ ಇಷ್ಟ ಇಲ್ಲ ಹೀರೋಯಿಸಮ್ ಎಲ್ಲ ಪಂಡಿತ್ ಇಡೀ ಒಂದು ಮೊಟ್ಟೆ ಕತೆ ಹಿಡಿದು ಪತ್ತನ ಅನೇಕ ಸಿನಿಮಾ ಮಲ್ತಾರೆ ಇನಿ ಓಡೆ ಮೊಟ್ಟೆ ಇಂಡಸ್ಟ್ರಿ ಪಾತ್ಯಾರವನ್ನು ಪನ್ನಾಗ ಎರಡ್ಲೊಂಜಿ ಯಾನ್ ಮಸ್ತ್ ಕೆಲವು ಕಡೆ ಕೇಂಡೆ ಎಂಕ್ ಗೊತ್ತಿತ್ತಿನ ಪ್ರಕಾರ ಒಂಜಿ ಎಡ್ಡೆ ಕತೆ ಉಂಡಿಗೆ ಅಂದ ಏರಲ್ಲ ಪ್ರೊಡ್ಯೂಸರ್ ನಾಗಿ ಪನ್ನಾಗ ಒಂಜಿ ಎಡ್ಡೆ ಕತೆ ಉಂಡಿಗೆ ಅಂದ ಎಡೆ ಪೇರು ಪೊಸಬ್ಬೇನ ಪೊಸಬ್ಬೆ ಬಟ್ ರಾಜ್ ಬಿ ಶೆಟ್ರ್ ತುಯರಿಗೆ ಕತೆ ಎಡ್ಡೆಂಡು ಪಂಡೇರು ಅಡೆ ಮುಟ್ಟೆ ಎತ್ತಂಡು ಪಣ್ಣಾಗ ಒಂಜಿ ರಾಜ್ ಬಿ ಶೆಟ್ರ್ ತುಯರಂದು ಪನ್ನಾಗ ಬೇತಕ್ಲಿ ಕಾಸ್ಪಾಡ್ನ ಪ್ರೊಡ್ಯೂಸರ್ ಒಂಜಿ ನಂಬಿಕೆ ಒಂಜಿನದ ಪಂಡ ಅವು ಹೀರೋನ ಬಗ್ಗೆ ಪಂಡರತ ಅವು ಪಾಯಿಂಟ್ ದಾದ ಪಂಡ ಪಂಡ ಪ್ರತಿಯೊರಿನ ಜೀವನ ఆయన ಹೀರೋ ಇತ್ತ ಏನ ಪಂಡ ಅವ್ರಿ ವಾಚ್ಮ್ಯಾನ್ ಆದುಪ್ಪಿ ಅಂಡ್ ఆయన ಜೀವನಗಾಯ ಹೀರೋ ದಯ ಪಂಡ ఆయన ಬದುಕು ಆಯ ಕಟ್ಟೊಂದೆ ಆಯ ತೂದು ಬೇತೇರನ ಮಲ್ಲ ಹೀರೋ ಎನ್ನಡ ఆయన ಮಲ್ಲ ಗುಣ ಪುಂಡ ఆయన ಮಲ್ಲ ಗುಣ ಅಂಚನೆ ಯಾನ್
ಇತ ಆಕ್ಟ್ ಮಲ್ತೊಂದು ಪುನಃ ಯಾನ್ ದಾದ ಏನು ಅನ್ಪಂಡ ಯಾನ್ ಅಂಚಿನ ಜನಕ್ಲೇನು ಎನ್ನಂಚೆ ಏರುಲ್ಲೇರು ಅಕ್ಲೇನೆ ಯಾನ್ ಅಕ್ಲೇನು ಪ್ರತಿನಿಧಿಸವಳು ಅದು ಯಾನ್ ಎನ್ನೆ ಇದು ಒಂದು ಮೊಟ್ಟೆ ಕತೆ ಬೊಕ್ಕ ಮಸ್ತ್ ಆಫರ್ಸ್ ಬರದ್ರೆ ಶುರು ಅಂಡ್ ಐದು ಬೊಕ್ಕ ರಾಜ್ಬಿ ಶೆಟ್ಟಿನ ಸ್ಟೈಲ್ ಚೇಂಜ್ ಆಪಣ ಅಂಡ ಎಂಕ್ ಓಡೆ ಪೋನಾಗಲ್ಲ ರಾಜ್ಬಿ ಶೆಟ್ಟಿನ ಸ್ಟೈಲ್ ಅವು ದುಮ್ಮುದ ಸ್ಟೈಲ್ ದುಂಬು ಇರಕ್ಕೆ ನೆನಪುಂಡ ಗೊತ್ತಿಜ್ಜಿ ಮದಿಮೆ ಟೈಮ್ ಈರೊಂಜಿ ಮಾರುತಿ 800 ದೋಸ್ತಿನ ಮಾರುತಿ 800 ಬರೋಯ್ತು ಮಾರುತಿ 800 ಇನಿ ಒಂಜಿ ಸಾಧಾರಣ 100 ಹಾಕಿಯಾರ ಪೂರ ಪಿಕ್ಚರ್ ಅಲ್ಲಿ ಪೂರ 100 ರಾಜ್ಬಿ 100 ಆದ್ಬಾರಿ ಮಂತನ ಸಿನಿಮಾ ಪೂರ ಓಕೆ ಒಂಜಿ ಕಾಲರ್ ರೆಡಿ ಇಲ್ಲ ಅರಡ ಸುರುಕ್ ಪಾತಾರ್ಗ ಹಲೋ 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 ನಮಸ್ತೆ ಕೇಂಡೆ ನಮಸ್ತೆ ಕೇಳು ಹಾ ನಮಸ್ಕಾರ ಅಣ್ಣ ನಮಸ್ಕಾರ ಏರ್ ಪಾತಿರ್ನು ಒಂದು ಮಹಾರಾಷ್ಟ್ರದ ಔರಂಗಾಬಾದ್ ಪಾತಿರ್ನು ಒಲ್ತಣ್ಣ ಮಹಾರಾಷ್ಟ್ರ ಔರಂಗಾಬಾದ್ ಓ ಮಹಾರಾಷ್ಟ್ರದ ನಮಸ್ತೆ ನಮಸ್ತೆ ದಾದ ಬುದಾರ ನಿರ್ನ ರೂಪೇಶ್ ಅವರೇ ನಮಸ್ತೆ ಮಸ್ತ್ ಖುಷಿಯಾಗಿ ಮಹಾರಾಷ್ಟ್ರದ ಪಾತ್ರ ಕೊರೋನಾ ಟೈಮ್ ಎಂಕಲ್ ಒಂದು ಸ್ಪೆಷಲ್ ಎಪಿಸೋಡ್ ಬರೋದು ಕೊರೋನಾ ಟೈಮ್ ಹೋಟೆಲ್ ಆಡಿಲ್ಲ ಹೋಟೆಲ್ ಆಡಿಲ್ಲ ನಲ್ಪತ್ತು 45 ಜೋಕ್ಲು ಲಾಗಲೆ ಪೂರ ಅವನ ದಿನ ಸಗಲೆ ಪೂರ ಜೋಕ್ಲು ಸೇಫ್ ಆಗ್ತು ಒಂದಿಲ್ಲ ಅವೇ ಒನಸ್ ತಿಂಡಿ ನಿಗ್ಲೆಗಾಂಡಲ್ಲ ಒನಸ್ ತಿಂಡಿ ಹೋಟೆಲ್ ಡತ್ತ ಒಂಜಿ ದಾದಾಂಡ ಮಲ್ತು ಪಾಡುವೇರು ಅತ್ತ ಆರೆ ಮಲ್ತು ಪಾಡೋದು ಆರೆ ಮಲ್ತು ಪಾಡೋದು ಜೋಕ್ಲೆ ಮೇನ್ ಜೋಕ್ಲ ಅದೇ ಪಾಪ ಪಿಜಾ ದೂರ ವೈಗಿನ ಜೋಕ್ಲ ಅದೇ ಸೇಫ್ ಆಗ್ತಿಂದ ನನ್ನ ಪಪ್ಪ ಮಕ್ಕಳನ್ನು ಅಂತಾರೆ ಓಕೆ ಅನ್ನ ಮಿತ್ತೆ ನಮ್ಮ ರಾಜ್ಬಿ ಶೆಟ್ರು ಉಲ್ಲೇರು ಆರು ಉಲ್ಲೇರು ಪಾತಿರ್ಲೆ ರಾಜ್ಬಿ ರೂಪೇಶ್ ಸರ್ ನಮಸ್ತೆ ಎಂಚಲ್ಲ ರೇ ನಮಸ್ತೆ ನಮಸ್ತೆ ಯಾನ್ ಸೌಖ್ಯ ಸರ್ ಇರ್ನ ಖುಷಿ ಅಂದ ಅದ ಪಂಡ ಇರ್ ಹೋಟೆಲ್ ಇತ್ತು ಒಂದು 10 ಜನಕ್ಕೆ ತೂಂದಿಲ್ಲ ಈ ಲಾಕ್ಡೌನ್ ಟೈಮ್ ಮಸ್ತ್ ಎಡ್ಡೆ ಬೆಲೆ ಅವು ಪಾತೆರ ಉಂಡತೆ ನಮ್ಮ ಜೋಕುಲ್ ಪಂಪಿನ ಪಾತೆರ ಅವು ಮಲ್ಲ ಸರ್ ಅವು ಬೇಲೆ ಮಲ್ಪನಪ ಮಾತ್ರ ಅವು ಅಂದೆ ಓಕೆ ತುಲೆ ಮಹಾರಾಷ್ಟ್ರ ಮಸ್ತ್ ಥ್ಯಾಂಕ್ಸ್ ಅಣ್ಣ ಮಸ್ತ್ ಖುಷಿ ಅಂಡೆ ಕೊರೋನಾ ಟೈಮ್ ಮಹಾರಾಷ್ಟ್ರ ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ಇರ್ನೇ ಒಂದು ಸ್ಟೈಲ್ ಇರ್ನೇ ಸ್ಟೈಲ್ ಇರ್ ಪಾತ್ಯರ್ನೇ ಒಂದು ಸ್ಟೈಲ್ ಇರ್ ಗಡ್ಡ ಬುಡ್ನಲ್ಲ ಒಂದು ಸ್ಟೈಲ್ ಇರ್ ಕುಜಲ್ ಬುಡ್ನಲ್ಲ ಒಂದು ಸ್ಟೈಲ್ ಬತ್ತಂದ ಬತ್ತಂಡ ಈರ ಎಂಕೋರ ಆನಿ ಪಂದಿತಾರೆ ಮರ್ದ ಬಂದಿತ್ತು ಕುಜಲ್ಗೆ ಇರೋ ನೆನಪುಂಡೆ ಜಗತ್ತು ಆನಿ ಪಂದಿತಾರೆ ಕುಜಲ್ಗೆ ಒಂದು ಸ್ಪ್ರೇ ಪಾಡ್ಲಿ ಅಪ್ಪಾಗ ಫುಲ್ ಕುಜಲ್ ಬರ್ಕೊಂಡು ಐದು ಬೊಕ್ಕ ಎನ್ನಿ ಈ ಜನದಾಯ ಪಾಡ್ದಜ್ಜಿ ಸ್ಪ್ರೇ ಐದು ಬೊಕ್ಕ ಹೆಂಗ ಗೊತ್ತಾಂಡು ಈ ಜನದ ಅಪಗನೇ ಮೈಂಡ್ ಹಿಡಿತು ನಾನು ಒಂದು ಮೊಟ್ಟೆ ಆಗತ್ತೆ ಮಲ್ ಬೈಕ್ ಪಾಡ್ದಜ್ಜಿ ಇಜ್ಜಿ ಹೆಂಗ್ ದಾದ ಅನ್ಕೊಂಡೆ ನಮ್ಮ ಒಂದು ಸ್ಪ್ರೇಗ್ ಅಂತ ಕೊಡ್ತಿದ್ದಾರೆ ಪಾಡಿ ಅವ್ ಪಾಂಡ ಕುಜಲ್ ಬತ್ತಿಲಾಗ ಅವಂತಾನೆ ಹೆಂಗ ಅವಂತಾನೆ ಆನ ನಿದ್ರೆ ಬರೋದು ಜಾನ್ ಅಂತ ಏನೇನೆ ನಿದ್ರೆ ಕುಜಲ್ ಹಿಡಿದು ಬಾರಿ ಇಂಪಾರ್ಟೆಂಟ್ ಬಂದು ಬಾಕಿದಾಗ ನಿದ್ರೆ ಅವ್ರು ಬಂದು ಆನಿ ಮಸ್ತ್ ವರ್ಷ ತುಂಬಂಡೇರು ಕುಜಲ್ ಪಾಡ್ನಾಗ ಎಂಚಿಂಚಾನ್ ಈ ರಂಜನ ಒಂದು ನೆನಪಿದ್ದಾರೆ ಅಲ್ಲಿ ಅವ್ರ ಏನೈಕೆಲ್ಲ ಇದೀನಿ ಅಂಚ ಬೊಕೊಂಜಿ ಟೈಮಡು ರಾಜ್ಬಿ ಶೆಟ್ರ ಸ್ಟೈಲ್ ಎಂಜಿನ ಒಂಜಿ ಬ್ಯಾಗ್ ಜೋಳಿಗೆ ಒಂಜಿ ಜೋಳಿಗೆ ಒಂಜಿ ಮುಂಡು ಒಂಜಿ ಸಿಂಪಲ್ ನಡ್ತು ಒಂದು ಪೋಂದು ಪರ್ ಒಂಜಿ ಹೋಟೆಲ್ ಲಾಸ್ಟ್ ಟೈಮ್ ಅವರ ಎಂಕಲ್ ತಣ್ಣೀರು ಬಾವಿ ದಂಚಿ ಸುಲ್ತಾನ್ ಬತ್ತೇರಿ ಅವಳು ಶೂಟಿಂಗ್ ಅನ್ನಂಗ ರಾಜ್ಬಿ ಶೆಟ್ರು ಒಂಜಿ ಕಡೆ ನಡ್ತು ಒಂದು ಪೋಂದುಲ್ಲೇರು ಸೀದಾ ಬತ್ತೇರು ಒಂಜಿ ನಮಸ್ಕಾರ ಹಾಕಿರು ಅರ್ನ ಸ್ಟೈಲ್ ದಾದ ನಮಸ್ಕಾರ ಹಾಕಿರು ಪೋಯ್ರು ಒಂದು ಮೊಟ್ಟೆ ಕತೆ ಅಪ್ಪನೇರು ದುಮ್ಮು ತೋಜುಂಡು ಸ್ಕ್ರಿಪ್ಟ್ ಅಪ್ಪ ಬರೋದಿತ್ತು ಕರೆಕ್ಟ್ ಆಡ ಈ ಜನ ಓಡೆಗೆ ಪೋಪುನೊಂದು ನಡತೊಂದು ಪೋನಾಗನೆ ಗೊತ್ತಾಂಡಿ ಈ ಜೋಳಿಗೆ ದಾದಾಂಡ್ಲ ಒಂಜಿ ಓಲಿಗೆ ಜಿಂಜ ಉಂಡು ಪಂಡ ಆ ನಡತೆ ಅಂಚ ಇರು ಒಂಜಿ ರೈಟಿಂಗ್ ಪೋನಾಗ ಇರೈಕ್ ಮಸ್ತ್ ಇನ್ವಾಲ್ವ್ಮೆಂಟ್ ಆದುಪ್ಪರ ಇರ್ ಬೇತಕ್ಕಿಲೆಡ ಟೀಮ್ ವರ್ಕ್ ಮಲ್ಪರ ತೀರ್ ಒರಿಯೇ ಒಂಜಿ ಎಂಕ್ ರೈಟಿಂಗ್ ಮಸ್ತ್ ಇಷ್ಟ ಬೊಕ ಒರಿಯೇ ಮಲ್ಪರ ಇಷ್ಟ ಒಂದು ರಾಜ್ಬಿ ಶೆಟ್ರಿಗೆ ಮದ್ಮೆ ಆತಶ್ ಇರೆಗ್ ಬೇಜಾಡ್ ಬಂದ್ಲಕ ನೀರು ಅಂತ ಜೊತೆ ಎಂಕ್ ಬೇಜಾರ್ ರಾಜ್ಬಿ ಶೆಟ್ರಿಗೆ ಮದ್ಮೆ ಆತದೆ ರಾಜ್ಬಿ ಶೆಟ್ರಿಗೆ ಲವ್ ಮೀನಿಂಡೆ ಉಂಡು ಏತುಂಡು ಅಂಚೆಗೆ ತೂವೊಂದಿತ್ತೇರ್ನ ಪೊಕ್ಕ ಇರ ಪೋಯ್ ಬೊಕ್ಕ ತೂವೊಂದಿಜ್ಜೇರ ಶೂರ ಇರ್ ಪಂತ್ ಜರ ಸರಿ ಅಂಚ ಓಕೆ ವಿಚಾರ ಎಂಜಿನ ಬಂದಾಗ
ಯಾನೊಂದು ಇಂಡಸ್ಟ್ರಿದ ಕೆಲವೊಂದು ವಿಚಾರ ನಮ್ಮ ಪಾತ್ಯರ್ನ ಬಂದಾಗ ಮಸ್ತ್ ಸೀರಿಯಸ್ ಆದ ಪಾತ್ಯರ್ನ ಅಂಚಿನ ದಾಲ ಇಜ್ಜಿ ಅಗತ್ಯ ಇಲ್ಲ ಅಂಚೆ ಮಸ್ತ್ ಸೀರಿಯಸ್ ಇಟ್ಕೊಂಡು ನಾನು ಬಕ್ಕಿ ಫೋನ್ ಮಲ್ಪೆ 5 ಲಕ್ಷ ದಯಪಂಡ ಪಾಪ ಇಲ್ಲಲ್ಲಿ ಕೂಡ ಒಂದು ಟೆನ್ಷನ್ ಉಳ್ಳೆ ಅಕ್ಕಲ್ ಎದುರು ನಮ್ಮ ಸೀರಿಯಸ್ ಸಿನಿಮಾದ ಬಗ್ಗೆ ಪೂರ ಡಿಸ್ಕಸ್ ಮಾಡ್ಕೊಂಡು ಅಕ್ಕಲಿಗೆ ಹಾಕೊಂಡು ಓ ದೇವರೇ ಮುಕ್ಕಲ್ ದಯವತ್ತೇರಿ ಅಂಚ ಇರೆಗ್ ಮದ್ಮೆದ ವಿಷಯ ಬಂದು ಇರೆಗ್ ಇಷ್ಟ ಆಯ್ನ ಮೂಜಿ ಹೀರೋಯಿನ್ ಸೇರು ತುಳು ಇಂಡಸ್ಟ್ರಿಡ ಸೋನಲ್ ಮಂತೇರು ಶ್ರೇಯ ಅದೇ ಪಂಡ ಮೆಗ್ದಿ ಅಲ್ಲ ಬೊಕ್ಕ ಸೋನಲ್ ಮೊಂತೇರು ಶ್ರೇಯ ಪಂಡ ಮೆಗ್ದಿ ಬೇತೆ ಶೀತಲ್ ಮೆಗ್ದಿ ಎರಡು ಜನ ಮೆಗ್ದಿ ಬೊಕ್ಕ ಆರ್ನ ಆತು ಕೊಡ್ದು ಆತು ಕ್ಲೋಸ್ ಇಚ್ಚೆ ಮೇಬಿ ಇಚ್ಚಿ ಜಾರ್ಲ ಅನ್ನೆ ಲೆಪ್ಪು ಮೆಗ್ಗಿ ಲೆಕ್ಕ ಅಂಚ ಓಕೆ ಸೋನಲ್ ಮೊಂತೇರು ಅನ್ನೆ ಲೆಪ್ಪುವರೆಗೆ ನನ್ನಲ್ಲಿ ಅನ್ನೇಂದೆ ಲೆಪ್ಪುಲೆ ಒಂದು ಒಂಜಿ ಕ್ವೆಶ್ಚನ್ ಕೇನ್ವೆ ನೀರು ಡೈರೆಕ್ಟ್ ಆನ್ಸರ್ ಮಲ್ಪೊಡೆ ಇಜ್ಜಿನ ಆಪುಂಡೆ ಇರೆಗ್ ತುಳು ಇಂಡಸ್ಟ್ರಿಡ್ ಅತಂಡ ಇರ್ನ ಇಂಡಸ್ಟ್ರಿ ಏರೇನ್ ತೂಂಡ ಆಪುಜಿ ಎಂಕ ಎಂಗ್ ಪೋಡಿಗೆ ಆಪು ನೀರು ಏನನ್ ಪನ್ಪರ ಇಜ್ಜಿ ಯೋಚನೆ ಅಂತಂದ್ರಲ್ಲ ಏರೇನ್ ಪನ್ಪುನು ಪುದರ್ ಪನ್ನೋಡ ನಿಜ್ಜದ ಪುದರ್ ಪನ್ನೋಡೆ ಅಪ್ಪ ಪೆಟ್ರೋಲ್ ಮಾರೆ ಪನ್ಪ ನಾರ್ಮಲ್ ನಮ್ಮ ಪಾತ್ಯನ ಪನ್ಪ ಆಯ್ನ ಅಬ್ಬೋ ಆಯ್ ಬಜ್ಜಿ ದೇತು ಬನ್ನಿ ಅಂಚನ ಕರೆಕ್ಟ್ ಆಯ್ನೆ ಪನ್ಪು ಜನ ಗೊತ್ತಿತ್ತು ಫೇಸ್ಬುಕ್ ನಮ್ಮ ಲೈವ್ ಇಡು ಬೇತೆ ಒಂಜೆಡೆ ಪನ್ಪರ ತೂಕ ಬತ್ತ ಜೇರು ಪಂತುವರೆ ಒಂಜೆಡೆ ಪಂತು ಬೊಕ್ಕ ಅಕ್ಲಿ ಅಕ್ಲಿಗೆ ಏನಂತ ಉಂಡಲ್ಲ ಅದು ಅಂತ ಓಕೆ ಇರೆಗೇರ್ಲ ಅಂಚಿನ ತೂಂಡ ದಾದ ಉಂಟು ಕೆಲವರ ಖುಷಿ ಹತ್ರ ಬೇಜಾರಾದು ಬಟ್ ತೂಂಡ ಆಯ್ತು ಅಂಚದಲ್ಲ ಅಮಿತಾ ಅನಿಲ್ ಶೆಟ್ಟಿ ಪುರ ಒಂದು ತೂಂದುಲೆರೆ ರಂಜನ್ ಗಣೇಶ್ ರೈ ಆಯ್ ಮಂಜಣ್ಣ ರಾಜಣ್ಣ ಇರೆಗೆ ರಾಜ್ ಪೂಜಾರಿ ಕೋಡೆ ಕೆಲವು ಜಂತ ಪುದರ್ ಪಂಡಿತಿಜ್ಜಂಡು ದಯಮಾಡಿ ಸಾರಿ ದಯಮಾಡಿ ಕೆಲವು ಮಸ್ ಒಂಜಿ ಕಾಲರ್ ರೆಡಿ ಇಲ್ಲ ಓಕೆ ಹಲೋ ನಮಸ್ತೆ ನಮಸ್ತೆ ನಾನು ದಿನೇಶ್ ಶೆಟ್ಟಿ ಬಂದು ಸೌದಿ ದಿಲೀಪ್ ದಿನೇಶ್ ಶೆಟ್ಟಿ ಸೌದಿರ್ದೆ ಗಿರೀಶ್ ಸೌದಿರ್ದೆ ನಮಸ್ತೆ ನಮಸ್ತೆ ಕುಡ್ಲದ ಮುತ್ತುಲ ಬಂದಿ ದಾದನ್ನ ಏವನ್ನಾಗ ಬಾರಿ ಪುದರ್ ಕೊಚ್ಚಿನಾಯ್ತು ಕುಡ್ಲದ ಮುತ್ತುಂಡೆ ಬಂದಿ ರೊಜ್ಜನನ್ನ ಥ್ಯಾಂಕ್ ಯು ರಾಜ್ ಶೆಟ್ಟಿ ಥ್ಯಾಂಕ್ ಯು ಸರ್ ಹೊಸ ಎಪಿಸೋಡ್ ಯಾನ ಅರ್ನ ವಾಯ್ಸ್ ಇತ್ತು ಅರ್ನ ಒಂಜಿ ಬಾಡಿ ಕ್ಯಾರೆಕ್ಟರ್ ಅರ್ನ ವಾಯ್ಸ್ ಸಂಬಂಧ ಅಂಟತ್ತು ಇಜ್ಜಿ ಸರ್ ಬೇಜಾರು ಅನ್ಕೋಬೇಜಿ ಅರೆಗೆ ದಾದ ಬಂಡಲ್ಲ ಬೇಜಾರು ಇಜ್ಜಿ ಬೇಜಾರು ಶಕ್ತಿ ಏನಾದ್ರು ಪುಗಾರ ದೇವನ್ನಾಗ ಆರು ದುಂಬು ಲೇಡಿರೋ ಒಂದು ವಾಯ್ಸ್ ಬರ ಕರೆಕ್ಟ್ ಅಲ್ಲ ದುಂಬುಗೆ ಏನಿಸ್ತ ಏನು ನೇರು ಜನ ಹಿಂಚೆ ಹೋಗ್ತಾರಪ್ಪ ಬೇತ ವಾಯ್ಸ್ ಇತ್ತು ತಪ್ಪು మీరు జనం చెప్పారు అయిపోక ಗೊತ್ತಾಯ್ತು ಸುಮಾರು ಜನ ಫಿಲ್ಮ್ ಮಾತ್ರ ಬರ್ತೀವಿ ರಾಜ್ ಶೆಟ್ಟಿ ಮಗ ಅವ್ರು ನೈಟ್ ಬರೋದಿತ್ತು ಅಂತ ಮೇರನ ಅಂದಂದು ಎಷ್ಟೋ ಜನ ಖುಷಿ ಆಗ್ತದೆ ಕುಜಲಿ ಜನ ಮತ್ತೆ ಮತ್ತೆ ಸರಿ ಮನ್ಪೇರು ಕುಜಲಿ ಮತ್ತೆ ಮೇಲೆ ಮೂವಿ ಮತ್ತೆ ಬರ್ತಿಬೇಕ ಎಂಟೂರು ಹೀರೋ ಎಷ್ಟು ಜನ ಕಾದು ಸೂಪರ್ ಖಂಡಿತ ಥ್ಯಾಂಕ್ ಯು ಸರ್ ಓಕೆ ಥ್ಯಾಂಕ್ ಯು ಸೋ ಮಚ್ ದುಬಾರಿ ಕಾಲ್ ಮಾಡ್ತಾರೆ ಕೆಲವರು ಕೋಡ್ ಎಂಜಿನ್ ಆದ್ರೆ ಬಂದಾಗ ಗಲ್ಫ್ ಕಂಟ್ರಿ ಪೂರ ಕಾಲ್ ಮಾಡ್ತಾನೆ ಕರೆಕ್ಟ್ ತೆಗಿತು ಅಯ್ಯೋ ಆಗ್ಲಿ ಮಸ್ತ್ ಬೇಜಾರಾತು ನಂಚ ವಾಟ್ಸ್ಆಪ್ ಫೇಸ್ಬುಕ್ ಪೂರ ಮಸ್ತ್ ಪಂಡೇರು ಅಯ್ಯೋ ಕೆಲವೊಂದು ಕನೆಕ್ಟ್ ಆಪು ಊರ್ದ ಕ್ಷಮೆ ಕೊರೋಡ ಹೊಸ ಕಾರ್ಯಕ್ರಮ ಸ್ಟಾರ್ಟ್ ಆಯ್ತು ಸೂಪರ್ ಮನುಷ್ಯ ಅಂಚಲ್ಲಾರೆ ನಮಸ್ತೆ ರಾಜಣ್ಣ ಯಾನ್ಲ ಮಂಜಲ್ಲ ದಿನಕ್ಕೋರ ಪಾತ್ರ ಹೆಚ್ಚಾದು ಉಂಟು ಡೈಲಿ ಹೆಚ್ಚಾದ ಪಾತ್ರ ಯಾಕೆ ಈಡ ರಾಜಣ್ಣ ಪಾತ್ರ ಎಂದು ಫೋನ್ ಮಾಡ್ತೀನಿ ಎಂಡ ಬೊಕ್ಕ ಪಾತೇರಲಿ ಬಟ್ರೆ ಎಂಡಾಂಡ ಬೊಕ್ಕ ಪಾತೇರಲಿ ಯಾನ್ ಬೊಕ್ಕ ನಮಕ್ ಬೇಲೆಜ್ಜೆ ಬೆದ್ದಾಲ ದಾದ ಅನ್ಮುನು ರಾಜಣ್ಣ ಏಪಲ ದಿಕ್ಕುಜೆ ಎನ್ನ ಒಂಜಿ ಫೇವರೇಟ್ ಆಕ್ಟರ್ ಇನಿ ನಮ್ಮ ಟಿವಿ ದಾಕ್ಲಿಕ್ ಕುಲ್ಲದೇನೆ ಕೇನ ಫಸ್ಟ್ ಆಫ್ ಆಲ್ ನಮ್ಮ ಟಿವಿ ದಾಕ್ಲಿಕ್ ಮಸ್ತ್ ಥ್ಯಾಂಕ್ಸ್ ಫೋನ್ ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ದಯಪಂಡ ಸರ್ ಇರೇಗ ಬೇಜಾರಿ ಜೊತೆ ದಾದ ಸರ್ ಪಂಡ ಈಜಿ ಸರ್ ಇದು ದಾದ ಪಂಡಲ ಬೇಜಾರಿ ಪಂಡ ಸರ್ ನೆರವರ್ಚಿ ನೆರ್ರೈತನ ಬೊಕ್ಕ ಫೋನ್ ಬಂದ ನೆರ್ಲಿ ಅಂಚತ್ತು ಒರಿ ರೈತೆ ಪ್ರಧಾನಿ ಆವಲಿ ಪಣದು ದೇವೇಗೌಡ ತೋಜಾಯಿಗೆ ಒಂಜಿ ಪೊಂಜೋ ಪ್ರಧಾನಿ ಆವಲಿ ಪಣದು ಇಂದಿರಾ ಗಾಂಧಿ ತೋಜಾಯಿಗೆ ಅಂಚ ಒಂಜಿ ಕುಜಲ್ ಇಜ್ಜಂದಿನ ಹೀರೋ ಆವಲಿ ಪಣದು ಹೀರೋ ತೋಜಾಯಿಗೆ ಸರ್ ಥ್ಯಾಂಕ್ ಯು ಸೊ ಮಚ್ ಥ್ಯಾಂಕ್ ಯು ಬೇಜಾರು ಬಲ್ಪಡ್ತಿ ದಯಪಂಡ ಇಜ್ಜಿ ಸರ್ ಬೇಜಾರು ಹತ್ತು ಸರ್ ಯಾನೇ ಪಿಕ್ಚರ್ ಬರೀತೀನಿ ಯಾನ್ ದಯ ಅರೆ ಬೇಜಾರ್ ಮನ್ಪುಜಾರಿ ಕುಜಲ್ ಇತ್ತಿನದೆ ಬೇಜಾರು
ಈರ್ನ ಒಂಜಿ ಫಿಲ್ಮ್ ಆಯ್ಬೇಕ ಅವೇನ ಒಂಜಿ ಒಂದು ರೀತಿಯ ತೋಜನ ಬಕ್ಕ ಫಿಲ್ಮ್ ಅಂತೆ ಬಟ್ ಏನವನ್ನ ಫಸ್ಟ್ ಅವೊಂಜಿ ಅಂಚಿತ್ನ ಒಂಜಿ ಕಾನ್ಸೆಪ್ಟ್ ತಯಾರು ಮಾಡ್ದಾರಟ ನಿಜವಾಗ್ಲ ಆನ್ಸರ್. ಅಯ್ಯೋ ಥ್ಯಾಂಕ್ ಯು ಸರ್, ಥ್ಯಾಂಕ್ ಯು ಮಣಿ ಸರ್, ಥ್ಯಾಂಕ್ ಯು ಸೋ ಮಚ್, ಥ್ಯಾಂಕ್ ಯು. ಓಕೆ ಇತ್ತೆ ಊರುಡೆ ಉಳ್ಳರತ್ತೆ ಊರುಡೆ ಇಲ್ಲ ಸರ್ ಅಂದೆ ಬೊಕ್ಕೋಜಿ ಸರ್ ಯಾನ್ ಒಂಜಿ 4-5 ವರ್ಷ ದುಂಬು ತೋಜುಡು ಇನ್ನ ರೆಡ್ ಎಫ್ ಎಮ್ ಒಯ್ಟ ಒಂಜಿ ಬರೋದಿತ್ತು ಅಂದ ಬಿಗ್ ಎಫ್ ಎಮ್ ಕರೆಕ್ಟ್. ಥ್ಯಾಂಕ್ ಯು ಸರ್, ಥ್ಯಾಂಕ್ ಯು. ಓಕೆ ಅಕ್ಕಲ್ನ ಇಂಚಿನ ಪಾತ್ರೆನ ಆಶೀರ್ವಾದ ಸರಿ ವಿಚಾರಲು ದಾದ ಅಂತ ಬಂದಾಗ ಇತ್ತೆ ರಾಜ್ವಿ ಶೆಟ್ರ್ ಇಲ್ಲಡೆ ಗುಲ್ಲೋನು ಕರೆಕ್ಟ್ ದಾಯ ಪನ್ನಾಗ ಯಾನಿರಡ ಮಸ್ತ್ ಕೇಂದ್ರ ಇದಾಯ ಗೊತ್ತುಂಡೆ ಇರು ಆಲ್ಮೋಸ್ಟ್ ಪಿದೈ ತಿರುಗುಲು ಮಸ್ತ್ ಕಮ್ಮಿ ಎನ್ನ ಪ್ರಕಾರ ಯಾನ್ ತುಯಿನ ಕರೆಕ್ಟ್ ಇರು ತುಯನ ತಿಕ್ಕು ಇಲ್ಲಡೆ ಇರ್ನ ವರ್ಕ್ ಕಾಂಡ ಇತ ಇಲ್ಲಡೆ ಎಂಗ್ಲೆ ಬುರ ಬಂಗ ಎಂಗ್ಲ ಅವಲವಲವಲ ಪೋಂದು ನಿಗಲೆ ಅಂಚ ದಿರೆಗ್ ಲಾಕ್ ಡೌನ್ ಆತ್ತು ಒಂಜಿರೆಗ್ ಆತು ಮಲ್ಲ ಎಫೆಕ್ಟ್ ಇಂಡಸ್ಟ್ರಿ ಅಂದ್ ಕೆಲವು ದೋಸ್ತಿಲ ಮೀಟ್ ಆಪಿನ ಮಾತ್ರ ಎಂಕಲ್ ಒಂಜಿ ಆಫೀಸ್ ಉಂಟು ಅವನೊಂಜಿ ನಾಯ್ದಕಿನಿ ಉಂಟು ಅವ್ ನಾಯ್ದಕಿನಿ ದೊಟ್ಟು ಗೊಬ್ಬನ ಮಿಸ್ ಮಲ್ಪುವೆ ಮಕ್ಕ ಅವಲೊಂಜಿ ಎಲ್ಲಿ ಅಂಜಿ ಈತೆ ಎಲ್ಲಿ ಜಾಗ ಒಂಜಿಗೆ 30 years ಕ್ರಿಕೆಟ್ ಗೊಬ್ಬ ಇತ್ತ ಅವ ಒಂಜಿ ಮಿಸ್ ಮಲ್ಪುವೆ ಅವೇನ್ ಬಿಡುದು ಬೊಕ್ಕ ಬೂರ ಸೇಮ್ ಅಂಚ ಸಿನಿಮಾ ರಂಗಾಗ ಬತ್ ಬಂಗೋಡೆ ಬರ್ಪುಂಡು ಪೂರ ಎಲ್ಲ ಐನ್ ಕೂಡ ಕೇ ನೋಡೊಂದು ಹೆಜ್ಜೆ ನನ್ನ ದುಂಬುಗು ದಾದ ಹಾಪನೊಂದು ಅವು ದೇವರ ದಾಯ ಬಣ್ಣ ಕೊರೋನಾ ಬತ್ತ ಅಣ್ಣ ಒಂದು ಮೊಟ್ಟೆ ಕತೆ ಬತ್ತಿ ಬೊಕ್ಕ ಒಂಜಿ ಗೊತ್ತಾಯ್ನಿ ವಿಚಾರ ಎಂಜಿ ನನ್ ಪಂದಾಗ ಕುಡ್ಲ ದಕ್ಕಲೆಲ್ಲ ಅವಲ್ಕೊನೋದು ನಮ್ಮ ಒಂಜಿ ಕುಡ್ಲ ದಕ್ಕಲಿ ಪಂಡದು ಜನಕುಲ್ ಮಂಗಳೂರು ಕನ್ನಡ ನಮ್ಮ ಮಸ್ತ್ ಬೇಜಾರಾವಂತ ಮಂಗಳೂರು ಕನ್ನಡ ಪಂಡದು ಒಂದು ಇತ್ತು ಅಣ್ಣ ಮಂಗಳೂರು ಕನ್ನಡ ಸಿನಿಮಾ ಮನ್ಪೋಲಿ ಅದನ್ನ ಒಂಜಿ ಖಾಲಿ ಸಿನಿಮಾ ಮನ್ಪೋಲಿ ಇತ್ತು ಅಂಚಿನ ಸಿನಿಮಾ ಮನ್ಪೋಲಿ ಪಂಡದು ತೋಚ್ಪಾದ ಕೊರಿಯಾರು ಅಂಚೆನೆ ಮಸ್ತ್ ಜನಕ್ಕೆ ಎಂಕಲ್ ಕನ್ನಡ ಸಿನಿಮಾ ಮಲ್ಪಡು ಒಂದು ಒಂಜಿ ಪ್ರೇರಣೆ ಆಸೆ ಬತ್ತ ಐಕ್ ರಾಜ್ಬಿ ಶೆಟ್ರಿಗೆ ಮಸ್ತ್ ಥ್ಯಾಂಕ್ಸ್ ಮಾಡೋರು ಒಂಜಿನೆ ದಾಯಪನ್ನಾಗ ಬೇತೆ ಸ್ಟೈಲೇ ಬೇತೆ ಇಂಕ ರಾಜ್ಬಿ ಶೆಟ್ರನ್ ಪಿಚಾಡ್ದೋನ ಭಯಂಕರ ಶಾಕ್ ಈ ಜನ ಅಂಚೆನೆ ವಾಯ್ಸ್ ಇಡ್ಲ ಅಂಚೆನೆ ಬೇತೆ ವಾಯ್ಸ್ ಇರೋ ಒಂಜಿ ಅಮ್ಮನ ಬಗ್ಗೆ ಒಂಜಿ ಪಂಡಿತ್ ಅವು ಮಸ್ತ್ ಪಂಡ ಎಂಕ್ ಕಾಲೇಜ್ ಒಂಜಿ B.Ed ಮಂತೊಲುಪುನಾಗ ಪೂರ ರೆಗ್ಲ ಟೀಚರ್ಸ್ ನಕ್ಲೆ ಆ ವಾಯ್ಸ್ ಕೇನ್ಪ ಅಂತೀರು ಸೊ ಆತ್ ಆ ವಾಯ್ಸ್ ಮಸ್ತ್ ಅಟ್ಯಾಚ್ಮೆಂಟ್ ಆಗಿತ್ತು ಜನಕುಲೆಗೆ ಒಂಜಿ ಕಾಲರ್ ಉಲ್ಲೇರ ಅರಡಂಜಿ ಪಾತೆ ಹಲೋ ನಮಸ್ಕಾರ ನಮಸ್ತೆ ಅಣ್ಣ ನಮಸ್ತೆ ನಮಸ್ತೆ ಸೂರತ್ ಕಾಲ್ ಹಿಡ್ದೆ ಅಣ್ಣ ಪುದಾರೆ ಪ್ರಜ್ವಲ್ ಶೆಟ್ಟಿ ನಮಸ್ಕಾರ ಎಂಚ ಪೂರ ಇಲ್ಲದಲ್ಲೇ ಕುಲೊಂದು ಅವೇ ಎಂಗಿಲ್ ಪಾತೇರು ಪಂಡ ಎಂಗಿಲ್ಲ ಇಲ್ಲದಲ್ಲೇ ಕುಲ್ಲುದಿಲ್ಲ ಪಾತೇರುನ್ನೆ ಮೂಲಗುಲ ಪಾತೇರು ನಂಚ ಈತಿನಡೆ ಇಲ್ಲದಲ್ಲೇ ಕುಲ್ಲು ಅಂತ ಇತ್ತೆ ದಾದ ಅನ್ಮನು ಬಯ್ಯಾನಾಗ ಒಂಜಿ ಐನರ ಹಿಡ್ದು ಬೊಕ್ಕ ಕಾರ್ಯಕ್ರಮ ಸ್ಟಾರ್ಟ್ ಆಪುಂಡು ಇನಿ ರಾಜನ್ನಡ ಕೇಂಡ ಬರ್ಪರ ಅಂದ್ ರಾಜನ್ನೇ ಬಾರಿ ಮೋಕೆಡ್ ಬತ್ತೇರು ರಾಜನ್ನಡ ಪಾತೇರ್ಲೆ ನಮಸ್ತೆ ಪ್ರಜ್ವಲ್ ಸರ್ ಎಂಚಲ್ಲ ಅಯ್ಯೋ ಸರ್ ಓ ಅಂದ ಓಕೆ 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 ಎಂಕಲ್ ಮೀಟ್ ಆತನ ಪ್ರಜ್ವಲ್ ಅಯ್ಯೋ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ಒಂದು ಜಾಗ್ರತೆ ಉಪ್ಲೆ ಪಿದೈ ಮತ್ತೆ ಜಾಸ್ತಿ ತಿರುಗೋಚ್ಚಿ ಸೇಫ್ ಉಪ್ಲೇವೆ ಥ್ಯಾಂಕ್ ಯು ಸೋ ಮಚ್ ಮೂಲು ಒಂಜಿ ಕಾರ್ಯಕ್ರಮದ ಮಸ್ತ್ ಖುಷಿ ಆಪುಂದಾದ ಬಂದಾಗ ಇತ್ತೆ ನಮ್ಮ ಪನ್ಪತಿ ಇಲ್ಲದಲ್ಲ ಒಂದು ಎರಡು ಪಾತಿನ ಫೋನ್ ಏತಂತ ಜನ ಮೂಲು ಇತ್ತೆ ಮೂಲ ಬತ್ತ ಕುಲುದಾಯ ಬೊಕ್ಕ ಮಸ್ತ್ ಜನ ತಕ್ಲ ಮೂಲ ನಮ್ಮ ಜನಕುಲೇನ್ ತಿಳಿಪಾವ ಆತನ ಅಕ್ಲೆಗೆ ಸಿನಿಮಾದ ಬಗ್ಗೆ ಮಾಹಿತಿ ಕೊರ್ಪಂದತ್ ಇಂದು ನಮ್ಮ ಇಲ್ಲಲ್ಲ ಕುಲ ಒಂದು ಪಾತ್ಯರ್ನ ವಿಷಯ ಅತ್ತ ಅವು ಮಾತ್ರ ಬೊಕ್ಕೊಂಜೇನ ಬಂಡ ಇತ್ತದ ಕನೆಕ್ಷನ್ ಬೇತೆ ಇತ್ತ ನರಮನೆಡ ಕುಡರಿ ನರಮನೆಡ ಮೋಕೆಡ್ ಪಾತ್ಯರ್ ನೋಡದ ಐದು ಮಲ್ಲ ಭಾಗ್ಯ ಇಜ್ಜಿ ಬಂದ ಕರೆಕ್ಟ್ ಗೊತ್ತಾವುಂಡು ಬೊಕ್ಕ ಈ ತೆಂಜಿನ ಅದನ್ನು ಗೊತ್ತಡೆ ಎನ್ನ ಪ್ರಕಾರ ಮನುಷ್ಯ ಮಲ್ಪನ ಅನ್ಯಾಯ ಜಾಸ್ತಿ ಆಯಿ ಬೊಕ್ಕ ದೇವೇರೊಂಜಿ ಒಂದ ಕುಲ್ಲು ಏರಾಂಡಲ ಎನ್ನುದು ಪೆರ ಏರೆ ಗಾಂಡಲ ನಮ್ಮ ಒಂಜಿ ವಾರನೇ ಕುಲ್ಲುನೆ ಒಂಜಿ ಅರ್ಫಿ ಬಣ್ಣ ಒಂಜಿ ವಾರ ಕುಲ್ಲುನೆ ಬಾರಿ ಕುಲ್ಲು ಜೇರು ಆಂಡಲ್ಲ ಆಂಡ ಇತ್ತೆ ನರಮನೆ ಮನ್ಪೆ ಪೋಡ್ಚಿಪಿದೆ ಪೋಡಿದೇರು ಒಲ್ತಾ ಒಂಜಿ ವೈರಸ್ ಬತ್ತು ಒರಿಯನ್ ಕುಲ್ಲ ಬಣ್ಣ ನಮಕ್ ಪಂಡ್ರೆ ನಾಪಜಿ ಐಗೋಸ್ಕರ ಐತೆ ನಮ್ಮ ಪನ್ಬಂಡ ಮಸ್ತ್ ಪ್ರೀತಿ ಇಡಿತನ ಬರ ಈ ಪ್ರೀತಿನ ಮೂಲ ತೋಚ್ಪಾದನ್ ಅಂದ್ ಖಂಡಿತವಾದ ಐನೊಂಜಿ ಪನವಲ್ಲಿ ಓಕೆ ನಮಕೊಂಜಿ ಮೂಲ ಕೆಲವು ಪ್ರೀತಿಲು ಉಲ್ಲ ದೇವನಾಗ ಬಿಡ್ರೆ ಅಕ್ಲೆಲ್ಲ ಬಿಡ್ರೆ ಪ್ರೀತಿಲ ಏನು ಮಸ್ತ್ ಕೆಲವು ಪ್ರೀತಿಲು ಉಲ್ಲ ಅಂಚಾದ ಪುನಗ ಮೂಲ ಒಲ್ತ್ರದ್ದು ಓದಿರ ಶುರು ಮನ್ಪು ಗೊತ್ತುಜಿ ಮಂಜಣ್ಣ ಯಾನ ಇರ್ನ ಎಫ್ ಇದ್ದ ಫ್ರೆಂಡ್ ಓಕೆ ಹಾಯ್ ಕಿಶೋರ್ ಕುಮಾರ್ ಕಿಶೋರ್ ರೇ ಮಹೇಶ್ ಸುಧೀರ್ ಮೂಲೂರು ಕಿಶೋರ್ ಕುಮಾರ್ ಅಂಚೆನೆ ಜಬೀರ್ ಆರ್ಜೆ ಪ್ರಿಯಸನಿ ರಾಜಣ್ಣ ಒಂದು ಅಮ್ಮಚ್ಚೆಂಬ ನೆನಪು ಆ ಬಗ್ಗೆ ದಾಲ ಎಕ್ಸ್ಪೀರಿಯನ್ಸ್ ಶೇರ್ ಮನ್ಪ್ಲೆ ದಾಯ ಪಂಡ ಅವು ಒಂಜಿ ಒಂದು ಕಲಾತ್ಮಕ ಮೂವಿ ಕರೆಕ್ಟ್ ಕ್ಯಾರೆಕ್ಟರ್ ಮಾತ್ರ ಮಸ್ತ್ ಫೀಲ್ ಆಗ್ತದೆ
ಕರೆಕ್ಟ್ ಐತ ಬಗ್ಗೆ ಒಂಜಿ ಪನೋಡ್ ಹಾಪುಂಡು ಅಂಚನೆ ಲಾಕ್ಡೌನ್ ಸೆಲೆಬ್ರಿಟಿ ಒಟ್ಟಿಗೆ ಇಂಟರಾಕ್ಟ್ ಮಲ್ಪುನ ಎಡ್ಡೆ ಪ್ರೋಗ್ರಾಮ್ ಆಲ್ ದ ಬೆಸ್ಟ್ RSK ಮಂತೇರಿ ಶ್ವೇತಾ ಯುವರಾಜ್ ಕಿಶೋರ್ ಕುಮಾರ್ ಮಂಜಣ್ಣ ಪವಿತ್ರ ರೈ ನಮಸ್ಕಾರ ರಡ್ಡನ್ನ ನಕುಲೆಗ್ ನಮಸ್ಕಾರ ಬೊಕ್ಕೊಂಜಿನಪ್ಪ ತಾಪ ಒಂಜಿ ಬೇತೆ ಬೇತೆ ಒಂದು ಅವು ಆರು ತಾಪ ಪಂಡ ಮುಲ್ತಾರ ಅದು ಪೋಡು ನೇಪಾಳದಾರ ಒಂಜಿ ಗಂಟೆ ದಿನ ಒಂಜಿ ಗಂಟೆ ಟ್ಯಾಬ್ ತಿನ್ನ ಒಂಜಿ ಗಂಟೆ ಅವಲ್ ತಗೋಡು ಕಾಲ್ ನಮ್ಮ ಸ್ಟೇಜ್ ಆಕ್ಟ್ ಮಲ್ಪ ಪೂರ ಮಲ್ಪ ಮುಗಿಲು ಬರ್ತದ ಈ ನ್ಯೂಸ್ ಬಾರಿ ನಮ್ಮ ತೂನಾಗನೆ ಗೊತ್ತವ ನಮ್ಮ ಅಂಚಿಂಚಿ ಆಕ್ಷನ್ ಪೂರ ಅಂಚಿಂಚೆ ಓಕೆ ತೊಂದರೆ ಗೊತ್ತಾಪ ಅಗ್ಲೆಲ್ಲ ಗೊತ್ತಾಪ ನಮ್ಮ ಭಂಗ ದಿನದೆಲ್ಲ ಕೊಡ್ತೀರ ಅಂಚ ಪ್ರಜ್ವಲ್ ಶೆಟ್ಟಿ ಉಳ್ಳೇರು ಅಶ್ವಥ್ ಅಮೀನ್ ಗೊಂಜಿ ಹಾಯ್ ಪನ್ಲೆ ರಿಯಲ್ ಹೀರೋ ರಾಜ್ ಓಕೆ ಖಂಡಿತ ಧನ್ಯ ಕುಲಾಲ್ ರಜನಾ ನಮಸ್ತೆ ಧನ್ಯ ಅಶ್ವಥ್ ಅಮೀನ್ ವಿಲ್ಮಾ ಫೆರ್ನಾಂಡಿಸ್ ಲವ್ಲಿ ಮೂವಿ ಆ್ಯಂಡ್ ಅಬೌಟ್ಸ್ ಮೂವಿ ಇನ್ ದ ಇಂಡಸ್ಟ್ರಿ ವಿಲ್ಮಾ ಫೆರ್ನಾಂಡಿಸ್ ರಜನಾ ವಿಷಯ ಏನಪ್ಪ ಅಂದಾಗ ಎಂಕ್ ಇರೇಟ ಕುಲುದು ಪಾತೆರ್ನಾಗ ಎಂಕ್ ಒಂಜಿ ಗೆಸ್ಟಡ ಕುಲುದು ಪಾತೆರ್ದಂದ ಆಪುಜಿ ಬಂದಾಗ ನಮ್ಮ ಒಡನಾಡಿ ಇತ್ತೆ ಈರೊಂಜಿ ಕರ್ನಾಟಕದ ಸೂಪರ್ ಸ್ಟಾರ್ ದುಂಬರ್ ಪಾತೆರ್ ಬಾರಿ ನಮ್ಮ ಒಂಜಿ ಡೈಲಿ ಸೇರ್ ಒಂಜಿ ಅಡ್ಡ ಇತ್ತು ಅಂದ್ ಗಣೇಶ್ ಪ್ರಸಾದ್ ನಮ್ಮ ಅಡ್ಡ ಅವಳು ಅಡ್ಡಾಡುವಂಥದ್ದು ಪಾತೆರ್ನು ನಮಕ್ ದಾದಾ ಪಾತೆರ್ನು ಇತ್ತೆಲ್ಲ ಪಾತೆರ್ನು ಅಣ್ಣ ಇತ್ತೆ ಒಂಚ ಜನಕುಲು ಕೇನೊಂದುಲ್ಲೇರು ಎಂಚೊಲ್ಲರು ಉಲ್ಲರತ್ತ ಆತ ಒಂಜಿ ಮೋಕೆ ಹಾಕೊಂಡು ಇದು ಇಂಡಸ್ಟ್ರಿ ನನಗೆ ಈ ರೀತಿ ತುಳು ಸಿನಿಮಾ ಮಲ್ದಾರ್ ಒಂದು ತುಳು ಮಲ್ತಿಜ ಕನ್ನಡ ತುಳು ಮಲ್ಪೋಡು ಒಂದು ದಾಯಿ ಆಸೆ ಇಜ್ಜ ಆತನ ಮಲ್ಪೋಡು ಇರೆ ಗೊತ್ತುಂಡು ಅಂಡಲ್ಲಿ ರಗಲೆಗೋಸ್ಕರ ದಯಪಂಡ ಯಾನ್ ಒಟ್ಟಿಗೆ ಮಂಜು ತಿಕ್ಕನಾಗ ಅಪ್ಪ ಯಾನ್ ತುಳು ಫಿಲ್ಮ್ ಮಲ್ಪೋಡುಂದೇ ತಿರ್ಕೊಂಡಿತ್ತಿನ ಟೈಮ್ ಯಾನ್ ಒಂಜಿ ಮೂಜಿ ಕಂಪ್ಲೀಟ್ ಸ್ಕ್ರಿಪ್ಟ್ ಆಲ್ಮೋಸ್ಟ್ ಒಂಜಿ ಮೂಜೆ ಹಿಡ್ದು 4 ಸ್ಕ್ರಿಪ್ಟ್ ಮುಟ್ಟ ತುಳು ಬರತ್ತೆ ಬರೆದು ಯಾನ್ ಮಾತಾಕೊಡಿಕ್ಲ ತಿರ್ಗಿದೆ ಯಾನ್ ಪಿಕ್ಚರ್ ಮಲ್ಪೋಡು ಪಿಕ್ಚರ್ ಅವು ಸುಮಾರು ಬೇತೆ ಕಾರಣ ಅವು ಸಿನಿಮಾ ಆಯ್ತು ಆತೆ ಬುಂಡ ಯಾನ್ ಫಸ್ಟ್ ಮಲ್ಪರೆ ಪಿದಾಡ್ದಿನ ತುಳು ಸಿನಿಮಾ ಅವು ಆಯ್ತು ಗೊತ್ತಿತ್ತು ದಯಪನ ಕೆಲವರು ಕೇನೂರು ರಾಜನ್ ಇದ್ದಾನಪ್ಪ ಯಾರೊಂದು ತುಳುತ್ತಾರ ಅದೊಂದು ತುಳು ಸಿನಿಮಾ ಮಲ್ಪೋಡಿತ್ತು ನಾನು ಸ್ಟಾರ್ಟ್ ಮಾಡ್ತೇನೆ ಕನ್ನಡ ತುಳು ಅಂತಾರೆ ಸ್ಟಾರ್ಟ್ ಆಯ್ನಿ ಕನ್ನಡ ಲೈಫ್ ಬಟ್ ಆ ಜರ್ನಿ ಎಡ್ಡೆ ಇತ್ತು ನೀ ತೂನಾಗ ಇನ್ನ ಬೇರೆ ಒಂಜಿ ಕಮೆಂಟ್ ಬತ್ತಿತ್ತಂಡೆ ಪ್ರಿಯ ಇನ್ನ ಒಂಜಿ ಮೂವಿ ಬಾರಿ ಫೀಲ್ ಕೊರೊಂದು ಅವು ಬಸ್ ಫೀಲ್ ಕೊರ್ಪುಂಡು ಐತ ಬಗ್ಗೆ ಪನೋಡು ಒಂದ್ ಐಪಂಡ ಆರ್ ರಾಜೆಟ್ರೆ ಎಂಕ್ ಇರೇಟ ಮಸ್ತ್ ಕೇನೋಡೊಂದು ಉಪ್ಪುಂಡು ಮಸ್ತ್ ಕ್ವೆಶ್ಚನ್ ಕೇನೋಡೊಂದು ಉಪ್ಪುಂಡು ಅಣ್ಣ ಪೂರ ಮರಪ್ಪುಂಡು ದಯಪಂಡ ಇರ್ಲೊಂಜಿ ಮೋನೆಡ್ ಮುಗ್ಧತೆ ಉಂಡು ಇಂಚು ಪೊಕ್ಕಡೆ ಪುಗರ ಹೆಂಗೊಂದು ಕೈ ಕೊಡ್ತೇನೆ ಪೆರ್ಲೇಜ್ ಬಾರಿ ದೂರ ಅತ್ ಮುಗ್ಧತೆ ಉಂಡ ಆ ಮುಗ್ಧ ತೆಲಿಕೆ ಐತೆ ತೆಲ್ತಾರೆ ಐಟ್ಲೊಂಜಿ ಮುಗ್ದೆ ಅಯ್ಯೋ ಇದು ಸ್ವಲ್ಪ ಬಲಿಪುಡು ಗೊತ್ತಾ ಒಂದು ಚಾಪ ಐಟ್ಲೊಂಜಿ ಮುಗ್ದೆ ಯಾವ ಈ ಮುಗ್ಧತೆ ನೀರು ಎಂಚ ಒಂದು ಲೈಫ್ ಎಂಚಿನ ಪನ್ಪುನು ನೀಕು ಎಂಚಲ್ಲ ಎಂಚ ಆಪಂ ಬಂಡ ನಮ್ಮ ಒವಾ ಒಂದು ಸ್ಟೇಜ್ ಇತ್ತೆ ಎಂಕುಲು ಯಾಕಡೆ ಪಾತ್ರ ಇತ್ತೆ ಬ್ರೇಕ್ ದ ಟೈಮ್ ಯಾನ್ಲ ಮಂಜುಲ ಏಪ ಎಂಕುಲು ಒಟ್ಟಿಗೆ ಇತ್ತ ಅಂದ ಪಾತ್ರ ಒಂದಿತ್ತ ಆ ಟೈಮ್ ಎಂಕುಲು 2 ಜನಲ ಕನತು ಒಂದಿತ್ತ 2 ಜನಗಳ ಬಡವು ದಾದಾನ ಒಂಜಿ ಆವೋಡು ದಾದಾನ ಒಂಜಿ ಮಲ್ಪೋಡು ಬಂದು ಆಂಡ ದಾದಾನ ಒಂಜಿ ಮಲ್ಪೋಡು ಪನ್ಪಿನೋಡತೆ ಐಕ್ ಹೆಚ್ಚಿನ ರೀಸನ್ ಹೆಚ್ಚಿನಗಳಿಗೆ ಒಂದು ಆದಪ್ಪುಂಡು ದಾದ ಪಂಡ ಏನನ್ನು ಒಂದು ಮಲ್ತಿ ಬಕ್ಕ ಜನಕುಲು ಬೇತೆ ಲಕ್ಕ ತೂವೋಡು ಮಾಡ ಜನಕುಲು ಎಂಚ ತುಂಡಲ ಐತ ಬಗ್ಗೆ ಐ ದಾದ ಅವಡು ಇತ್ತೆ ಯಾನಿರೇನು ಎಂಚ ತುಂಡದ ಆದಾವಡು ಇರೇ ದಾದಾವಡು ಇರ್ನ ಉಲಾಡೊಂಜಿ ಖುಷಿ ಇಪ್ಪೋಡು ಅವು ಖುಷಿ ಬತ್ತಿ ಬಕ್ಕ ಯಾನಿರೇ ದಾಯಪು ರೂಮ್ ಮಲ್ಪೋಡು ಯಾನೊಂಜಿ ಮಲ್ಲ ಜನ ಆತ ಯಾನೊಂದು ದಾದನ ಮಲ್ತಿತ್ತನೆ ಹೆಂಗ್ ಕಾಂಡ್ ಆತ ವಿಚಾರನೆ ಹೆಂಗ್ ಖುಷಿ ಇರ್ನ ಖುಷಿ ದಯಮಣ್ಣ ಯಾನ್ ಕದ್ರಿ ನೈಟ್ಸ್ಗೆ ಲಾಸ್ಟ್ ಟೈಮ್ ಒಂಜಿ ಗೆಸ್ಟ್ ಅದು ಇರಿತ್ತಾರೆ ಯಾನ್ಲ ಬತ್ತಿತ್ತೆ ಪ್ರೋಗ್ರಾಮ್ ಮಾಡಿ ಯಾನ್ ಬಂದಾಗ ಲೇಟ್ ಅದು ಯಾನ್ ಬತ್ತದ ಪಿರಾಡೆ ಬತ್ತದ ಗಾಡ್ ಅವಳು ಕುಲ್ಲಾಡನಾಗ ಪೂರ ಫುಲ್ ರಶ್ ಕ್ರೌಡ್ ಉಂಡು ಈರೋ ಒಂಜಿ ಮುಂಡದು ತೊಂದು ಸೀದಾ ನಡ್ತೊಂಬೋದಿಲ್ಲ ಅಪ್ಪಗೆ ಯಾನ್ ಎನ್ನೆ ಒರಿ ಸ್ಟಾರ್ ವ್ಯಾಲ್ಯೂ ಒಂಜಿ ಆರ್ಟಿಸ್ಟ್ ಒಂಜಿ ಏತ್ ಒಂಜಿ ಜನಕುಲ್ನೊಟ್ಟಿಗೆ ಸಾಮಾನ್ಯ ಯಾನ್ ಏರ್ ಬರ್ಪುನಪ್ಪ ಬೊಕ್ಕೆ ಲೆತ್ ನಮ್ಮ ಒಟ್ಟಿಗೆ ಪಾತೇರಿ ಒಂಜಿ ಮುಂಡದು ತೊಂದು ಏರ ಬರೋದಿಲ್ಲ ಸ್ಟೇಜ್ ರಾಜ್ ಶೆಟ್ರ್ ಬಂದಾಗ ಫುಲ್ ಬೋರ ಬೊಬ್ಬೆ ಪಾಡಿಯರು ಜನಕುಲು ಎಂಜಾಯ್ ಮಾಡ್ತಾರೆ ಮೋಕೆನ್ ತೋಚ್ಪೇರು ಎಂಕಲ್ ನಜ ಜನಕುಲು ಬೊಬ್ಬೆ ಪಾಡಿದ್ದೆ ಪಂಡ ಎನ್ನ ಜನ ಅಂಕಲ್ ನಜ ಆ ಮೋಕೆನ್ ತೋಚ್ಪೇ
ಅಕ್ಕಲ ಆತ ಪ್ರೀತಿ ತೋಚ್ಪನಾಗ ನಮ್ಮ ತೀರ್ಥ ಬರ್ತನಲ್ಲ ನಮ್ಮ ಅಕ್ಕಲ ಜನ ಆತೆ ಅಂದ ಕರೆಕ್ಟ್ ಐನ ನಿಜವಾದ ಯಾನ್ ಕಣ್ಣಾರ ತುಯ್ನ ಅವ ಯಾನ್ ಟಿವಿ ಬೋರ್ಡ್ ಒಂದು ಪನ್ಪುನ ಇರ್ ನಡತೊಂದು ಬರೋದಿಲ್ಲ ಎಂಕ ಐನ ಸಾಮಾನ್ಯವಾದ ಇಂಕ್ ತೂನಾಗ ಇಂಚ ಅನ್ಪಂಡ ನಮ್ಮ ಫ್ರೆಂಡ್ಶಿಪ್ ಲೆವೆಲ್ ತೂನಾಗ ಒಂಜಿ ಕೋರ್ದಟ್ಟಾಗ ಬೋಯ್ಲ ಕೋರ್ದಟ್ಟಾಗ ಪೋದು ಕೋರಿಲ್ ಪೋದು పోయిలాక గిందిలాక వైద్య నేను ದಾನೆ ಜನ ಮಂಡ್ಯ ಚೆನ್ನ ಬರ್ಪು ಅವ್ ಲೇಟ್ ಆನತ ಇರಂಚ ಮಂಡ್ಯ ಬೆಂಗಳೂರು ಹೋಯಾರೈತನ ಅದ ಅಂದ ಅಂಚ ಆನಿಯ ಮನದನಿ ಕಾಂಡನ ಅಂಚ ಇರ್ ಮಂಡ್ಯ ಚೆಡ್ ಬರ್ಪು ಸೇ ಮಕ್ಳು 16 ಗಂಟೆ ಮಟ್ಟ ಉಂತಾದಿರ್ ಯಾನಿತ್ ಎಲ್ಲ ಕಾಣಲಕ್ಕೊಂದು ಬೇಗ ಅಂಚ ಒಂಜಿ ಕೋರ್ದಟ್ಟದ ಒಂಜಿ ಜನ ಬತ್ತಲೆ ಸೀದಾ ಬರೋದಿಲ್ಲ ಅಂಚ ಖುಷಿ ಆಪುಂಡು ಅಂಜಿನ ಪೂರ ತುನಾಗ ಒಂಜಿ ಓವೆ ಒಂಜಿ ಬೊಕ್ಕ ಕುಡೊಂಜಿ ವಿಚಾರ ಎಂಜ ಮನಾಗ ಇಲ್ಲ ಟಿವಿ ತುನಾಗ ಮನವಲ್ಲ ಸ್ಟಾರ್ ನಕಲ ನಡ್ರು ಎಂಕಲ್ನ ರಾಜ ಲೆಕ್ಕ ಕುಲ್ಲೊಂದೇರ್ ಪನ್ನಾಗ ಅವು ಒಂಜಿ ಬೇತೆ ವಿಚಾರ ಗಣೇಶ್ ಪ್ರಸಾದ್ ಅವಳು ಬರಿಟ ನಮ್ಮ ತೀರ್ಥಗುಲ ಒಂದು ಚಾ ಬರ್ನೇಕಲ್ಲ ಅವ್ಳು ಮಲಮಲ ಸ್ಟಾರ್ ನಾಕ ಇಜ್ಜಿ ಇತ್ತೆ ಉಪ್ಪುನ್ಲ ಗಣೇಶ್ ಪ್ರಸಾದ್ ಚಾ ಬರ್ತಿನೇನೆ ಐಡ್ ದಾಲ ಡಿಫರೆನ್ಸ್ ಆಯ್ತು ಜನಕ್ಕುಲ್ ತೂಪಿನ ರೀತಿ ಚೇಂಜ್ ಆಪುಂಡು ಎಂಜಿನ ನಂಜಿ ಮಲ್ ದಾಲ ಮಲ್ದಿ ಮಲ್ದಿಂದ ಅದೊಂದು ಪಿಕ್ಚರ್ ಆತಿ ದಾತ ಉಂಡು ಬಟ್ ಒಂಜಿ ಮಸ್ತ್ ಸ್ಟ್ರಗಲ್ ಆಯ್ತು ಇತ್ತುಂಡು ಮಸ್ತ್ ಜನ ಸ್ಟ್ರಗಲ್ ಅವು ಬೇತೆ ಬಡವ್ ಇತ್ತು ನೈಟ್ ಬಡವ್ ಇತ್ತು ನಮಕ್ ಒನಸ ಅವಡತ್ತ ಅದ ಉನೋಡತ್ತ ಆಯ್ತಾ ಮಿತ್ ಮೋಕೆ ಇತ್ತು ಓಕೆ ಐಕೊಂದು ಸಕ್ಸಸ್ ತಿಕ್ಕಣ ಇರು ಎಲ್ಲಿ ಎಡ್ದಿಂಚಿ ಇರು ಕೊಂಚ ಸಿನಿಮಾ ಆಕ್ಟರ್ ಆವಡೊಂದಿತ್ತಲ್ಲ ಇಜ್ಜೇಜ್ ಒಂದು ಮೊಟ್ಟೆಯ ಕತೆ ಬರೆನಲ್ಲ ಇಜ್ಜಾನ್ ಒಂದು ಮೊಟ್ಟೆಯ ಕತೆ ಬರೆನ ಎಂಕಿತ್ತೀನಿ ಎನ್ನ ಮೋನೇಡಿ ಅನ್ 2 ಕಾಲ್ ಗಂಟೆ ಎಂಕ್ ಸ್ಕ್ರೀನ್ ತುಯರ ಆಪುಜಿ ಎರಾಂಡವರಿಗೆ ಒಂತೆ ಪೊರ್ಲಿತ್ತಿನ ಪಾಡ್ಗ ಅಂತಲ್ಲ ಇಟ್ಲ ಪೊರ್ಲುಂಡು ಅಂಡ ಬೊಕ್ಕ ಎಂಕ್ಲಿಗೆ ಆಕ್ಟರ್ ತಿಕ್ಕಿಜಿ ಪನ್ಪಿನ ಕಾರಣಗೆ ಅಮ್ಮಲ್ ಪೋಡಾನ್ ಇರ್ ಜಸ್ಟ್ ಡೈರೆಕ್ಷನ್ ಮಾತ್ರ ಯಾನ್ ಡೈರೆಕ್ಷನ್ ಎಂಕ್ ಇನಿಕ್ಲೆ ಎಂಕ್ ಡೈರೆಕ್ಷನ್ ಜಾಸ್ತಿ ಆಸೆ ಅಪ್ಪುಂಡು ಡೈರೆಕ್ಷನ್ ಮಲ್ಪೋಡ್ ಬಂದು ಅಂಚ ಐಕೋಸ್ಕರ ನಾನು ಆಕ್ಟರ್ ಆಯ್ನಿ ಆಕ್ಸಿಡೆಂಟಲಿ ಆಕ್ಟರ್ ಆಯ್ನಿ ಅಂಡ್ ನಾನು ಆಕ್ಟಿಂಗ್ ಕಲ್ತೊಂದಿತ್ತದ ಪಂಡ ಕುಡೋರಿಯಾಗ ಎನ್ನ ಸೆಟ್ಟೆಡ್ ಕಲ್ಪೋಡ್ ಇರ್ನೊಂಜಿ ಡೈಲಾಗ್ ಏನೊಂದು ಇಲ್ಲೇರೆ ಅಂಚದ ಪುನಗ ಯಾನ್ ಪನ್ಪುನ ಹಿಡ್ದಲ್ಲ ಈರೊಂಜಿ ಒಂಜಿ ಡೈಲಾಗ್ ಯಾ ಮಲ್ದಿನ ಓ ಪಿಕ್ಚರ್ ಲೇ ಹಂಗ ಖಾಲಿ ಪಾತೆರ್ಲ ಕನೆ ಡೈಲಾಗ್ ಅಂಚ ಪಂಚ್ ಡೈಲಾಗ್ ಎಂದು ಪೂಜೆ ಇರ್ನ ಪಾತೆರನೇ ಪಂಚ್ ಅಯ್ಯಾ ಇರ್ ಡೈಲಾಗ್ ಅಂತ ಒಂದು ಮುಟ್ಟೆ ಕದಡಿ ಅನ್ನೋ ಇಂಟ್ರಡಕ್ಷನ್ ಎಂಚ ವಾಯ್ಸ್ ಬರ್ಪುಣ ಏನ್ ಪನ್ಪೆ ಆ ವಾಯ್ಸ್ಗೆ ಮಸ್ತ್ ಜನ ಅಭಿಮಾನಿ ಐಟೆ ಬೇತಲ್ಲ ನನ್ನ ಹೆಸರು ಜನಾರ್ದನ ಅಂತ ನಾನು ನಮ್ದು ಮಂಗಳೂರು ಆಗ್ತದೆ ಜೀವನದಲ್ಲಿ ನಂಗೆ 2 ವಿಷಯ ಅಂದ್ರೆ ಭಯಂಕರ ಇಷ್ಟ ಒಂದು ಕನ್ನಡ ಇನ್ನೊಂದು ರಾಜ್ಕುಮಾರ್ ಕ್ಷಮಿಸಿ 2 ಒಂದೇ ಅಲ್ವಾ ಕನ್ನಡ ಅಂದ್ರೆ ರಾಜ್ಕುಮಾರ್ ಅಂದ್ರೆ ಕನ್ನಡ ಆಯ್ತಾ ಇಂಟ್ರೊಡಕ್ಷನ್ ಬರ್ತಾನೆ ಡೈಲಾಗ್ ಅವು ಒಂದು ಥಿಯೇಟರ್ ಕೇನಾಗ ವಾಯ್ಸ್ ಕೇನಾಗ ಕೆನೆಗೆ ಏನ್ಕಂದ ಪುಡ ಇಂಚಕ್ಕೆ ನೈತ ಇತ್ತ ಐತಿರಿಗೆ ಮళ్ళీ ತೊಂದರೆ ಡೈಲಾಗ್ ಥ್ಯಾಂಕ್ಸ್ ಮಸ್ತ್ ಥ್ಯಾಂಕ್ಸ್ ಗೊತ್ತಾಂಡಿ ಥ್ಯಾಂಕ್ಸ್ ಥಿಯೇಟರ್ ಕೇನಾಗ ಅಂದಪಡು ಅಂಚದು ಪುನಗ ಇತ್ತೆ ವಿಚಾರ ಇಂಜಿನ ಅನ್ಪನ್ನಾಗ ಮಸ್ತ್ ಬರ್ತು ಪಾತೀರಿಯ ಒಂದೇಟಿತ್ತೆ ಎಂಕ್ ಮರಪ್ಪುಂಡೆ MD ರಾಜೇಶ್ ಮೊಟ್ಟೆ ಪಾತ್ಯಾರಲ್ಲ ಒಂದಿಜ್ಜಿ ಅವಳು ಜನ ಮೂಲು ಕ್ಯಾಮರಾ ತುಯರ್ಲ ಒಂದಿಜ್ಜಿ ಮಸ್ತ್ ರಜನೀಶ್ ಅಮೀನ್ ನಮಸ್ತೆ ಬಂತೇರಿ ಸುಜಿ ದೀಪಕ್ ಸುವರ್ಣ MD ರಾಜೇಶ್ ಮೊಟ್ಟೆ ಬಂತೇರಿ ಶಶಿಕಲಾ ರಜನೀಶ್ ಅಕ್ಷತಾ ನರೇಶ್ ವಿಲ್ಮಾ RSK MD ರಾಜೇಶ್ ಗಾಯತ್ರಿ ದೇವಾಡಿಗ ಲೋಕೇಶ್ ಗಿರೀಶ್ ಉಚ್ಚಿಲ್ ರಂಜಿತ್ ವಿನೀತ್ ಎಸ್ ಪೂಜಾರಿ ರಕ್ಷಿತ್ ದೇವಾಡಿಗ ಮಹೇಶ್ ಬಂಟ್ವಾಳ್ ಸಂತೋಷ್ ಯಾದವ್ ಪ್ರವೀಣ್ ಆರ್ ಪೂಜಾರಿ ಉಮೇಶ್ ಪೂಜಾರಿ ಯುವಾನಂದ್ ಪೂಜಾರಿ ಅಬುದಾಬಿ ಸಾಲಿಯನ್ ನವಿ ಸಾಲಿಯನ್ ಅಬುದಾಬಿ ಸುಜಿತ್ SVM ಜಸಿಂತಾ ಮೂವಿನ್ ರಸ್ಕಿನ ಸತೀಶ್ ಪೂಜಾರಿ ಸಂತೋಷ್ ಕುಮಾರ್ ನಿಜಾಮ್ ವಿಲ್ಮಾ ಫರ್ನಾಂಡಿಸ್ ಮಾತೆರಳ ಮಸ್ತ್ ಥ್ಯಾಂಕ್ಸ್ ಮೆಸೇಜ್ ಮಾಡ್ತಾರೆ ಮಾತೆರಳ ವಿಲ್ಮಾ ಫರ್ನಾಂಡಿಸ್ ಮೇರೆಗಡೆ ಹಿಡಿದು 50 ರೂಪಾಯಿ ಪುದರ್ ಬಡ್ಚಿ ಬಂದಿರಿ ಓದಿಯಾರ ಮಸ್ತ್ ಖುಷಿ ಅಂಡೆ ದೈವಣ್ಣ ಹಿಂಗೆಲ್ಲ ತೋಡು ಇರೇನೆಲ್ಲ ಪಾತ್ರೆಡು ಬಂದಾಗ ಈ ಹೆವಿ ಆಪುಂಡು ಅರ್ಥ ಗೊತ್ತಾಂಡಿ ಅಂದಾಜ ಡೈಲಾಗ್ ಬಂದ್ಲೇ ಇರುತ್ತೆ ಓ ನೀರು ಪಂಡ ಇತ್ತೆ ಡೈಲಾಗ್ ಇತ್ತು ಮೂಲು ಕಾಮಿಡಿ ಚಿನ್ನ ಒಂಜಿ ಪನೋಡೆ ಎಂದು ಬಂದಾಗ ಅವ್ರು ಕೇಂದ್ರ ಓಕೆ ಉಂತಾಲೆ ಮಾನವೇರೆ ನಮ್ಮ ಏಪಲ ಗಂಗಸರ ಪರ್ನಗ ಐಕ್ ನೀರು ಸೋಡಾ ಮಿಕ್ಸ್ ಮನ್ಪೆರೆ ಬಲ್ಲಿಗೆ ಒಂಜಿ ವೇಳೆ ನೀರು ಸೋಡಾ ಮಿಕ್ಸ್ ಮಲ್ ತಂದಾಂಡ ನಮ್ಮ ಲಿವರ್ ಕುರಿಯುಂಡಿಗೆ ಮಾನವೇರೆ ನಮ್ಮ ಏಪಲ ಐಸ್ ಪಾಡ್ದು ಗಂಗಸರ ಪೊರುಡಿಗೆ ಐಸ್ ಪಾಡ್ದು ಗಂಗಸರ ಪರ್ಯಂದಾಂಡ ನಮ್ಮ ಲಿವರ್ ಫ್ರೆಶ್ ಉಪ್ಪುಂಡಿಗೆ ಫ್ರಿಜ್ ಹಿಡಿದಿನ ಬಂಗುಡದ ಲೆಕ್ಕ ಧೂಮಪಾನ ಮದ್ಯಪಾನ ಆರೋಗ್ಯಕ್ಕೆ ಹಾನಿಕಾರಕ ಅವು ಇರ್ನ ವಯಸ್ಸಿನ ಪತ್ತನ ಪೊರ್ಲು ಧೂಮಪಾನ ಮತ್ತು ಮದ್ಯಪಾನ ಆರೋಗ್ಯಕ್ಕೆ ಹಾನಿಕಾರಕ ನಾನು ಮುಖೇಶ್
ಯಾಕಂತೆ ಅವಂಚ ಬೋಡ ಮಲತ್ತಿನ ಇದು ಆಕ್ಟಿಂಗ್ ಅದ ಆಕ್ಟಿಂಗ್ ಇದು ದಾಲ ಪೋಡಿ ಹೊಡ್ಚಿ ಏನು ಕೋಡೆ ಟೆಸ್ಟ್ ಮಾಡ್ಪ ಇತ್ತ ಕೊರೋನಾ ಲಾಕ್ಡೌನ್ ಉಂಟು ಇತ್ತ ವ್ಯೂವರ್ಸ್ ಇರ್ನ ಫ್ಯಾನ್ಸ್ ಉಳ್ಳೇರು ನಮ್ಮ ಟಿವಿದ ವ್ಯೂವರ್ಸ್ ಉಳ್ಳೇರು ಅಕ್ಕಲಿಗೆ ಇರ್ನ ಕಡೆ ಹಿಡಿದು ದಾದ ಒಂಜಿ ಮೆಸೇಜ್ ಕೊರ್ಪರ ಅತಂಡ ದಾದ ಇಂಚ ಉಪ್ಪೋಡು ದಾದ ಆಯ್ತು ಒಂಜೇನ ಪಂಡ ಒಂದು ಬಂಗದ ಟೈಮ್ ಐದು ದಾಲ ಡೌಟ್ ಇಜ್ ಅಂಡ್ ಎಂಕ್ ಏಪಲ ಅನ್ಪವನ್ ಇತ್ತೆ ಎಂಕುಲು ಒಟ್ಟಿಗೆ ತಿಕ್ಕನಾಗ ಎಂಕುಲು ಇತ್ತೆ ಗಣೇಶ್ ಪ್ರಸಾದ್ ಎಂಕುಲು ಇತ್ತ ಎಂಕುಲು ಪಾತ್ರ ಇತ್ತ ಅಂದ ಆ ಟೈಮ್ ಬಂಗದ ಟೈಮ್ ಅಂಡ್ ಏಪ ಒಂಜಿ ಬಂಗದ ಟೈಮ್ ಬರ್ಪುಂಡು ಅಪ್ಪ ನರಮನೆಗೆ ಏಪಲ ಮಿತ್ತಲು ಹಾಕೋಡು ಪನ್ಪಿನ ಉಮೇದು ಜಾಸ್ತಿ ಬರ್ಪುಂಡು ದಯಪಂಡ ನಮ್ಮ ಐತ ಪನ್ನ ಹ್ಯೂಮನ್ ಸ್ಪಿರಿಟ್ ಪನ್ಪರ್ ಪನ್ನ ಒಂಜಿ ನರಮಾನ್ಯನ ಒಂಜಿ ಗುಣದಾದ ಉಂಡು ಅವು ಏಪಲ ಮಸ್ತ್ ದುಂಕಿನಪ್ಪ ಲಕ್ಕೋಡು ಪನ್ಪಿನ ಭಾವನೆ ಜಾಸ್ತಿ ಆಪಿನ ಇತ್ತದಾದ ಆತಂಡು ಇತ್ತದ ಟೈಮ್ ನಮ್ಮ ಲೋ ಟೈಮ್ ಆದುಪ್ಪು ನಮ್ಮ ತಿರ್ತು ಪೋವ ಆಂಡ ದಯದೀದ ನಿಗಲ ಮಾನಸಿಕ ದಾದ ಉಂಡು ಆರೋಗ್ಯ ಇನ್ ಖಂಡಿತ ಹಾಳು ಮಲ್ತಾನ వచ్చి ನಿಗುಲ್ ಮಸ್ತ್ ಶಾಂತಿಡೆ ನಿಗುಲ್ ಇಲ್ಲಾಡ್ಕೊಲ್ದು ಒಂತ ಟೈಮ್ ಕಾಪ್ಲೆ ಪಿದೈ ಬಂದಾಗ ನನ್ಲಾತ ಬಲಟ್ ಪಿದೈ ಬರ್ಪಾರು ನಿಗುಲ್ ಮಾತ ಒಟ್ಟಿಗೆ ಬರ್ತಾರ ನಾನು ಒಂಜಿ ದೇಶ ಅವು ಒಂಜಿ ರಾಜ್ಯ ಅವು ಒಂಜಿ ಊರಾವು ಓಲಾವು ಲಕದೊಂಥರ ಸುಲಭ ಆಪುಂಡು ಇತ್ತೆ ಎಂಕುಲ್ ಮಾತ ಬಕ್ಕೊಂಜಿ ಏನ ಪಂಡ ಒಟ್ಟಿಗೆ ಕೈ ಪತ್ತ ಒಪ್ಪಿನ ಸಮಯ ಪಂಡ ಐತೆ ಯಾನೋರಿ ನೀ ಉನೊಂದುಪ್ಪೆ ಅಣ್ಣ ಎನ್ನ ಬರೀಟ್ ಮಸ್ತ್ ಜನ ಒಪ್ಪೆ ಅಗಲಿಗೆ ನೀ ಬಂಜಿ ಗುಪ್ಪ ಅವು ನರಮನೆ ಆದುಪ್ಪು ಪ್ರಾಣಿ ಆದುಪ್ಪು ಇತ್ತದಾದ ಪಂಡ ಇಂಚಿನ ಪರಿಸ್ಥಿತಿ ನಮ್ಮನ್ನು ಕೂಡ ನೆನಪು ಮಲ್ಪೌಂಡು ನಮ್ಮ ನರಮಾನಿ ನಮ್ಮ ಮಾತೆಲ್ಲ ಒಂಜೆ ಪಂಡದು ಅಂಚೆ ಯಾನ್ ತಿನ್ನೋದಿತ್ತನ ಒಂತ ಜಾಸ್ತಿ ಇತ್ತಂಡ ನಾನು ತಿನ್ಪಿನೋದು ಒಂತ ಜಾಸ್ತಿ ಇತ್ತನ ಬರೀ ಏರುಲ್ಲೇರು ಅಗಲೆ ಕೊರ್ಲೆ ಒಂತೆ ಸುತ್ತದಾಗಲೆಲ್ಲ ಎಡ್ಡೆಡ್ತು ಒಲ್ಲೆ ದಯಪಂಡ ಪಿದೈ ಬತ್ತಿ ಕೂಡಲೇ ನಮಗೆ ಮಸ್ತ್ ಆಪಿನಗುಲ್ ಅಗುಲ್ ಮಾತ್ರ ಅವು ಧರ್ಮ ಅವು ಅತರ ಭಾಷೆ ಮಾತ ಬುಡ್ದು ತೂಂಡ ನಮ್ಮ ಈ ಒಂಜಿ ಸಿಚುವೇಶನ್ ದಾದ ಉಂಡು ಈ ಒಂಜಿ ಸನ್ನಿವೇಶದಾದ ಉಂಡು ಒಂದು ನಮ್ಮನ್ನು ನನ ಜಾಸ್ತಿ ಒಟ್ಟು ಮಲ್ಪರ ಸಾಧ್ಯ ಉಂಡು ಅವು ಅವಕಾಶವಾದ ಯೂಸ್ ಮಲ್ತ ನೋಡು ಆಯ್ತು ಅರ್ಥ ಆಗ್ಬಿಡಿತ ನಮಗ್ ಬರ್ತದೆ ಬೇತಗಲ ವಾಯ್ಸ್ ಕೇನ್ನಾಗ ನಮಕ್ ಒಂಜಿ ಏತು ಖುಷಿ ಅವು ಈ ಒಂದು ಲಾಕ್ ಡೌನ್ ಹೊಡೆದ ಹತ್ರ ಆಯ್ನಂಚಿನ ಒಂಜಿ ಬದಲಾವಣೆ ಇಲ್ಲದಕ್ಕೆ ಒಟ್ಟಿಕುಲೊಂದು ವನಸ್ ಮಲ್ಪುಂದಾನೆ ಅಂದ್ ಒಂಜಿ ಮೋಕೆ ಅವೊಂಜಿ ಇತ್ತದ ಎಂಜ ಅದನ್ ಗೊತ್ತುಂಡೆ ದುಂಬು ಪೂರ ಹಳ್ಳಿಟ್ ಪೂರ ಒಂಜಿ ಜಾಯಿಂಟ್ ಫ್ಯಾಮಿಲಿ ಪೂರ ಒಟ್ಟಿಗೆ ಕುಲೊಂದು ಒಂಜಿ ಟೈಮ್ ವನಸ್ ಮಲ್ಪುನ ಅಂಚಿತ್ತು ಅಂಚೆ ಐತೆ ಐದು ಬೊಕ್ಕ ಮನುಷ್ಯ ಮಸ್ತ್ ಬುಲೆ ಹಾಗೆ ಡ್ಯಾಮೇಜ್ ಆ ವಿಚಾರಗಳ ಡ್ಯಾಮೇಜ್ ಪಾರ್ಟಿ ಅವು ಒಂದು ಅಂಚನೆ ಐತೆ ಅಂಡ ಕುಡ ನಮಕ್ ದುಂಬುದ ಜೀವನ ಇಂಚೆ ಇತ್ತಂದ್ರೆ ಮನುಷ್ಯ ಪಂಡ ದಾದ ಅರ್ಥ ಮಲ್ಪುನ ಅಂಚಿತ್ತೆ ಒಂದು ಪರಿಸ್ಥಿತಿ ಮಲ್ಲೆಜ್ಜಿ ಇಂಚಿನ ಕೊರೋನಾ ಆಯ್ನತ್ ಬೇಗ ದೂರ ಪೋವಾಡು ನಮ್ಮ ದೇವ್ರ ನಟ್ಟಗ ನಮ್ಮ ವೀಕ್ಷಕರಿಗೆಲ್ಲ ಎಡ್ಡೆ ಮಲ್ಪಾಡು ಅಂಚನೆ ಈ ಕಾರ್ಯಕ್ರಮ ಬೈದಾರ ಬಾಕಿ ಟೈಮ್ ಅಂಡ ಪಂತ್ವೇನು ಇರ್ನ ಈ ಬಿಸಿ ಶೆಡ್ಯೂಲ್ಡ್ ಎಲ್ಲ ಬೈದಾರನ್ ಪಂತ್ವೆ ಬಟ್ ಇತ್ತೆ ಪಂಪುಲೆಕ್ಕ ಇತ್ತೆ ಏನು ಪನೋಡು ಈ ಫ್ರೀ ಉಪ್ಪುನಾಗ ದಾಲ ಎಕ್ಸಾಮ್ ಇಲ್ಲಲ್ಕೊಳ ಒಂದು ಉಪ್ಪುನಾಗ ಬೈದಾರೆ ಅಂಚನೆ ಪನೋಡ ಪನ್ಕದ ತೊಂದರೆ ರಾಜನ್ನೆ ಪನೋಲೆ ಇಲ್ಲಡ್ ಕುಲ್ದು ಮನಿ ಪಂದ ಕುಲ್ದು ನಾರಲ್ಲ ಬೈದೇರು ಕಾರ್ಯಕ್ರಮಗ ಮಸ್ತ್ ಥ್ಯಾಂಕ್ಸ್ ಬತ್ತನೆ ಬಟ್ ಬೈದಾರತೆ ಬೈದಾರತ ಅವು ಖುಷಿ ರಾಜಣ್ಣ ಇರ್ನ ಸಿನಿಮಾದ ಬದುಕು ನನ್ನಲಾತು ಆಲ್ಮೋಸ್ಟ್ ಎತ್ತರಡೆ ತೂವೊಂದುಲ್ಲ ಇರೇನು ನನ್ನಲಾತಿ ಎತ್ತರಾಗಿ ಪೋಲೆ ಜನಕ್ಲಿಗೆ ಎಡ್ಡೆ ಸಿನಿಮಾ ಅನ್ಕೊರ್ಲೆ ಅಂಚೆನೆ ತುಳು ಸಿನಿಮಾಲ ಒಂಜಿ ಐನತ್ ಬೇಗ ಬರಡೆ ಈ ಕೊರೋನಾ ಪೋಯ್ ಕೊಡ್ಲೆ ಆಯ್ತ ಬಗ್ಗೆ ಒಂಜಿ ಪ್ಲಾನ್ ಮನ್ಪುಲೆ ಅಂಚೆನೆ ಬತ್ತೊಂದು ಪುಲೆ ನಮ್ಮ ಟಿವಿಡ್ ಈರು ಬೊಕ್ಕ ಹೆಂಗ್ ಗೊತ್ತಾನೆ ನಮ್ಮ ಟಿವಿಡ್ ಈರು ಬೇಲೆ ಮಲ್ದಾರೆ ಅಂದ ಐನ್ ಎಕಡೆಗೆ ನೋಡಿತ್ತು ಐನ್ ರಪಕ್ಕ ಒಂಜಿ ನಿಮಿಷ ಪನ್ನೋಲೆ ಯಾನ್ ಒಂದೇ ಜಾಗ ಎಡಕೊಲ್ದು ಇಂಚಿನೇ ಪ್ರೋಗ್ರಾಮ್ನ ಎಂಚ ನಡಪವನು ಬಂದು ಯಾನ್ ಐತ ಪಿರೌಟ್ ಪ್ಲಾನ್ ಮಲ್ತೋ ಅಂತ ಆ ಬೇಲೆನು ಒಂಜಿ ಡೈರೆಕ್ಷನ್ ಡಿಪಾರ್ಟ್ಮೆಂಟ್ ಅಪಗಲ ಡೈರೆಕ್ಷನ್ ಯಾನ್ ಬಂದಿನ ಸುರುತ ಡೈರೆಕ್ಷನ್ ಡಿಪಾರ್ಟ್ಮೆಂಟ್ ನಮ್ಮ ಟಿವಿ ಖಂಡಿತ ಅಂದು ಕ್ರೆಡಿಟ್ ನಮ್ಮ ಟಿವಿಗೆ ಹೋಗ್ಕೊಂಡು ದಯ ಬಂದಾಗ ನಮ್ಮ ಟಿವಿ ಡೈರೆಕ್ಷನ್ ಡಿಪಾರ್ಟ್ಮೆಂಟ್ ರೀತಿ ಪ್ರೋಗ್ರಾಮರ್ ಆದ ಒಂಜಿ ಈ ಲೆವೆಲ್ ಬರ್ತಾರೆ ಖಂಡಿತವಾದ್ಲ ಈ ಒಂಜಿ ನಮ್ಮ ಟಿವಿ ನಮ್ಮನೆ ಟಿವಿ ಅಂಚಾದ ಪುನಾಗ ಓಕೆ ಥ್ಯಾಂಕ್ ಯು ಬೈದಾರೆ ಕಾರ್ಯಕ್ರಮ ಬೈದಾರೆ ಜನಕ್ಲೆಗ್ಲು ಒಂಜಿ ಮಸ್ತ್ ಎಂಟರ್ಟೈನ್ಮೆಂಟ್ ಅಂಡ್ ಇನ್ನು ಫ್ಯಾನ್ಸ್ಗಳಿಗೆ ಅಂಡ್ ಈ ಕಾರ್ಯಕ್ರಮ ಬಂದಲೆ ಕೋಡಿರ್ದು ಈ ಕಾರ್ಯಕ್ರಮ ಪ್ರಾರಂಭ ಆತಂದೆ ಎಲ್ಲೆರ್ದು ಬೇತೆ ಬೇತೆ ಸೆಲೆಬ್ರಿಟಿ ನಕ್ಲಿ ಬರೋಂದುಲ್ಲೇರು ಅಂಚೆನೆ ರಾಜನ್ ನೀನಿ ಬತ್ತೇರು ಅಂಚೆ ಎಲ್ಲೆ ಏರೇರು ಬರ್ಪೇರಂದು ಎಂಕ್ಲ ಅಪ್ಡೇಟ್ ಕೊರ್ಪ ದಯಮಲ್ತಿ ಈ ಕಾರ್ಯಕ್ರಮ ತೂಲೆ ಎಂಜಾಯ್ ಮನ್ಪುಲೆ ಅಂಚೆನೆ ಏರ್ಲ ಇಲ್ಲದ ಪಿದೈ ಪವಾಡೆ ಇಲ್ಲದ ಉಲೈ ಕುಲ್ಲೆ ಉಲೈ ಕುಲ್ಲೋಡ್ ಬಂದು ಎಂಕ್ಲಿ ಪಿದೈ ಬೈದ ಅಂಚ ತುಪ್ಪನಾಗ ಇಲ್ಲದ ಉಲೈ ಕುಲ್ಲೆ ಆಯ್ನಾತ್ ಬೇಗ ಕೊರೋನಾ ದೂರ ಆವಾಡೆ ದೇವಡ ಪ್ರೇಮ್ ಅನ್ಪುಲೆ ಥ್ಯಾಂಕ್ ಯು ಎಲ್ಲೆ ಕೂಡ 5:30 ಗಂಟೆಗೆ ಕೂಡ ಬರ್ಪೆ ಕುಡಂಜಿ ಸೆಲೆಬ್ರಿಟಿನೊಟ್ಟಿಗೆ ಥ್ಯಾಂಕ್ ಯು ಬಾಯ್. ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ, ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.